ಹಾಯ್ ಗೈಸ್ ನಮಸ್ತೆ. ಡಲ್ दिन ದಿನ ಸೊಲ್ಮೆಲೋ ಮಾತೆರೆಗ್ಲ ಏರು ಉಲ್ಲರು ಏರು ಇಜ್ಜಾರನ್ನು ಬತ್ತಿಜ್ಜಿ ಎಂಕ್ಲು ಬತ್ತ ನಿಕ್ಲ ಬಲಿ ಲೈವ್ಗೆ ಸಪೋರ್ಟ್ ಮಲ್ಪ್ಲೆ ವಿಡಿಯೋ ತೂತ್ಲ ಸಪೋರ್ಟ್ ಮಲ್ಪ್ಲೆ ಗೈಸ್. ಇದೊಂಚೂರು ಬೇಗನೆ ಬತ್ತ ಗೈಸ್. ಯಾರಿದ್ದೀರಾ? ಏರ್ಲಿಜ್ಜೇರಿ ಬಲೆ ಗೈಸ್ ಸೇರುಲ್ಲಾರು ಕಮೆಂಟ್ ಪಾಡ್ಲೆ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲಿ. ಬನ್ನಿ ಬನ್ನಿ ಯಾರಿದ್ದೀರಾ? ಓ ಬತ್ತಾರೆ ನಮಸ್ತೆ. ಬಾರಿ ಅಪರೂಪ ಮಾರೇರು ಬಿರೇಲ್ ಕೊರಿಯ. ಓಕೆ ಥ್ಯಾಂಕ್ ಯು. ಎಂಚೊಲ್ಲರ್ ಅಲ್ತಾಪನ್ ಎಂಚೊಲ್ಲರ್ ಇರ್ ದೂರ ಹೋತಾರ ಮಾರ್ರೆ. ಈರ್ನ ಸುದ್ದಿ ಹೆಜ್ಜಿ ಈರ್ನ ಬಿರೇಲುಲ ಹೆಜ್ಜಿ ಈರ್ಲ ಹೆಜ್ಜಾರು ಕಪ್ಪೆ ಮರಿಯಾಡ ಬತ್ತ ಬರಂದಿತ್ತೀರ ಲೈವ್ಗು ಇವತ್ತು ವರ್ಷ ಅಂಡಿ ಇರ್ ಬರಂದೆ ಒಂಜಿ ವರ್ಷ ಅಂಡು ಅಪರೂಪ ಅಂಡ ಎಡ್ಡೆ ಪನೊಂದುಲೆರ್ ಅಂದ್ ಅಂದಿರ್ ಬಾರಿ ಬಾರಿ ಅಪರೂಪ ಇರು ಮೊಕ ಓಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇನ್ನಿ ಎಂಚೊಲ್ಲರು ಬಾರಿ ಬಾರಿ ಅಪರೂಪ. ಕೋಮಾಗ್ ಪೋದಿತ್ತೆ ಇತ್ತೆ ಜಸ್ಟ್ ಲ್ಯಾಂಡ್ ಆಯ್ನಿ. ಓ ಕೋಮಾ ಪೋದಿತ್ತಾರೆ ದಾಯ್ ಕೋಮಾ ಪೋಯ್ನಿ ಯಾನ್ ಕಾರ್ಲಾಡ್ ಉಲ್ಲೆ ಅಂದೆ ಕಾರ್ಲಾಡ್ ಉಲ್ಲಾರ ಒಲ್ಪೊಲ್ಲಾರು ಕಾರ್ಲಾಡ್ ಒಲ್ಪೊಲ್ಲಾರು ಯಾನ್ ಇತ್ತೆ ಕಡ್ ಕಾರ್ಲಾಡ್ ರಡ್ಡ್ ಜನ ಉಲ್ಲಾರ ಐಟ್ ಯಾರದು ಬೈಪಾಸ್ ಉಲ್ಲಾರೆ. ಓಕೆ ಓಕೆ ಬೈಪಾಸ್ ಬೇಲೆಂಡೆ ಬೇಲೆಡ್ ಉಲ್ಲಾರ ಮತ್ತು ಹೋಟೆಲ್ ಉಲ್ಲಾರ ಇದು ಬೈಪಾಸ್ ಬೇಲೆರೆಗ್ ಉನಸಾಂಡ ಇರ್ನ ಬೇಲೆ ಆಂಡ್ ರೂಮುಗ್ ಪೋವೊಂದುಲ್ಲೆ ಇರಿತ ಕಾರ್ಲಾಡ್ ಇಪ್ಪುನೆ ಬೇಲೆ ಕಾರ್ಲಾಡೆ ಒನಸ ಆತುಜ. ಓಕೆ ಓಕೆ ಬೈಪಾಸ್ ಮೂಲೆ ಕಾರ್ಲಾಡ್ ಅತ್ತೇರ್ ಕಾರ್ಲಾಡ್ ಇಪ್ಪುನ ಇತ್ತೆ ಬೇಲೆ ಕಾರ್ಲಾಡೆನ ಇರಾನಿ ಓಲ್ ಬೇತೆ ಒಲಿತಾರು ಆರ್ ಕುಡ್ಲಾಡ್ ನಿಂತೀನಿ ಕುಡ್ಲಾಡ್ ಕುಡ್ಲಾಡ್ ಆರ್ನ ಇಲ್ಲು ಮಾರ್ರೆ ಬೆದ್ರ ಬಂದಿತ್ತೆ ಬೆದ್ರ ಬೆದ್ರ ಆರ್ ಓಲ ಬೇತೆ ಎತ್ತೇರು ಅಂದ್ ಕಾರ್ಲಾಡ್ ಕಾರ್ಲಾಡ್ ಯಾನ್ ಏಪಲ ಬರ್ಪೆ ಕಾರ್ಲಾಗ್ ಕುಡ್ಲಾಡ್ ಇಲ್ಲು ಅಂದಂದ್ ಇರ್ನ ಇಲ್ಲು ಕುಡ್ಲಾಡ್ ಬೇಲೆ ಓಲ ಬೇತೆ ಇತ್ತಾರೆ ತುಮ್ ಬೆದ್ರಾಡ್ ಓಲ ಇತ್ತಾರತ್ತೆ ಇತ್ತೆ ಕಾರ್ಲಾಡ್ ಇಪ್ಪುನೆ ಮೆಟ್ ಕಾರ್ಲಾಡ್ ಒಯ್ಟ್ ಬೇಲೆ ಪಡುಬಿದ್ರೆ ಹಿಡಿತ್ತೆ ಅಂದಂದ್ ಪಡುಬಿದ್ರೆ ಹಿಡಿತಾರೆ ಇರ ಅಪಾಗ ಕಾರ್ಲಾಡ್ ಒಲ್ಪ ಕಾರ್ಲಾಗ್ ಬತ್ತಾರು ಇತ್ತೆ ಕಾರ್ಲಾಡೆ ದಾದ ಬೇಲೆ ಬನ್ನಿ ಏನ ಪೈಂಟಿಂಗ್ ಗೋಡ್ರೇಜ್ ಏನನ ಪಂಡಾರ್ ಕಪಾಟದ ಓ ಕಪಾಟದ ಗೊತ್ತಾನ ಕಪಾಟದ ಗೋಡ್ರೇಜ್ ಕಪಾಟತೆ ಮಸ್ತ್ ಉಂಡದ ಅಲ್ಪ ಒಂದು ಬೈಪಾಸ್ ಸ್ವಲ್ಪ ಒಂಜಿ ಮಲ್ಲ ಬಿಲ್ಡಿಂಗ್ ಉಂಡು ಐಟಿ ಬೈಪಾಸ್ ಅಲ್ಪ ಒಂಜಿ ಬಿಲ್ಡಿಂಗ್ ಅತ್ತು ಸುಮಾರು ಉಂಟು ಅಲ್ತಪನ್ನ
ಪರಿಚಯ ಮಂತ್ಲ ಕಾಪ್ನದ ಎಂಕುಲು ಕಾರ್ಲಾಡೆ ಉಪ್ಪುನಿ ಕಾರ್ಲಾಡಿ ಬೈಪಾಸ್ ದಲ್ಪ ಎಟ ಪುರ ಇಲ್ಲುಲ್ಲತ ಇತ್ತೆ ನಿಪ್ಪುನು ಇದೇನು ಡೈಲಿ ತೂಪೇನ್ ಈರೆ ಪಾತಿರ್ಜರದ ಆರೆ ಪಾತಿರ್ಜರ್ ಗುರ್ತು ಜನ ಕಲ್ಪರದ ಈರು ಡೈಲಿ ತೂಪರದ ಪೊಕ್ಕಡೆ ಅಂತ ಬನ್ನೊಂದುಲ್ಲೆರ್ ಅಂದೆ ಎಂಕುಲು ಇಂಚಿ ತೆಲ್ಲಾರು ಬರ್ಪ ತೆಲ್ಲಾರಿ ಕಾರ್ಲಾಡ್ದು ಇಲ್ಲಡೆ 10 ಕಿಲೋಮೀಟರ್ ಉಂಡು ಬೈಪಾಸ್ ಡ್ 10 ಅಲ್ತಪನ್ನ ತೆಲ್ಲಾರ್ ಕಾರ್ಲಾಡ್ದು 10 ಕಿಲೋಮೀಟರ್ ದೂರ ಉಂಡು ಬಾವಾ ಗುಡ್ ಮಾರ್ನಿಂಗ್ ಓ ಬಾವಾ ಬಲೆ ಬಲೆ ಬಾವಾ ನಮಸ್ತೆ ಇರೆಗ್ಲ ಗುಡ್ ಮಾರ್ನಿಂಗ್ ಬಾವಾ ಎಂಚೊಲ್ಲಾರು ಬೇಕ ಬೇಲೆ ಪುರ ಆಂಡೆ ವನಸ ಆಂಡೆ ಲೈಕ್ ಕೊರ್ಜಡೆ ಲೈಕ್ ಕೊರ್ಲಿ ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಗುಡ್ ಪನೊಂದುಲ್ಲೆರ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಓಹೋ ಪನೊಂದುಲ್ಲೆರ್ ಅಲ್ತಪನ್ನೆ ಅಂದ ಅಲ್ತಪನ್ನ ಎಂಕಲ್ನ ತೆಲ್ಲಾರ್ ಗುಡ್ ಮಾರ್ನಿಂಗ್ ಬಣ್ಣ ತೆಲ್ಕೆ ಲೈಕ್ ಕೊರಿಯರೆ ಓಕೆ ಥ್ಯಾಂಕ್ ಯು ನಾಗರಾಜನ್ನ ಬಾವಾ ಸಾರಿ ಬಾವಾ ಥ್ಯಾಂಕ್ ಯು ಬಾವಾ ನೋಡಿರಿ ಬಾವಾ ಎಂಚೊಲ್ಲಾರ್ಗೆ ದಾದಾ ಸ್ಪೆಷಲ್ ಉಂಡಿನಿ ಶನಿವಾರ ಬಿಸಿ ರೋಡ್ ಬಾವಿ ಮೂಜಿ ಜನ ಐಡುಲ್ಲೇರು ಬಾವಾ ಎಲ್ಲಿ ಹೋದ್ರಿ ದಾದ ಮುಕ್ಕರೆ ಮಲ್ತಾರು ಕೆಲಂದ್ರೆ ಅಲ್ತಪ್ಪನ್ನೆ ಮುಕ್ಕರ ದಾದೇನೆ ಎಂದೋ ನುರ್ಗೆ ಬದನೆ ಟೊಮೆಟೊ ಮುಖ ಟೊಮಿಟ ಬಾವಾ ನಮ್ಮ ಸೂಪರ್ ಓಕೆ ಪನಂದ್ರೆ ಓಕೆ ಬಾವಾ ನಮ್ಮಲ ಇರ್ನ ಆಶೀರ್ವಾದ ಸೂಪರ್ ಉಲ್ಲ ಇದನ್ನೆತ್ತ ಅಂಗಡಿದ ಪುದರದಾದೆ ಎಂಕ್ಲು ಬರ್ರೆತ್ತನ ಪಂಚಿ ಬರ್ರಪ್ನತ ಅರೆನ್ನೆಡ ಪಾತೆರ ಪಾಯ್ಲಕ ಅಪ್ನದ ಅಲ್ತಪನ್ನಾಗ ದಾದೈನಿ ಸ್ಪೆಷಲ್ ರೂಮುಡು ಸ್ಪೆಷಲ್ ಅತ್ತರ ಮುಕ್ಕರದ ದುಂಡ್ಗಿನ್ನತಿ ಬಾವಾ ಎಲ್ಲಿ ಅದ್ರಿ ಬಾವಾ ಎನ್ನ ಅಂಗಡಿ ಅತ್ತು ಯಾನ್ ಬೇಲೆ ಗುಪ್ಪುನಿ ಪನೊಂದುಲ್ಲೆರ್ ಅಲ್ತಪನ್ನೆ ಅಂಗಡಿದ ಪುದರ್ ಬಾವಾ ಅಕ್ಕ ಒನ್ಸಾಂಡಕ್ಕೆ ನಂದುಲ್ಲೆರ್ ಬಾವೆ ಎಂಕ್ಲ ಅವನ ಸಾಂಡ್ ಬಾವ ಆಂಡ್ ರೂಮುಡು ಬಟಾಟೆ ತೆತ್ತಿ ಓ ಬಟಾಟೆ ತೆತ್ತಿ ಬಟಾಟೆ ಬೊಕ್ಕ ತೆತ್ತಿ ಸೂಪರ್ ಆಪುಂಡತೆ ಇರ್ನ ಅವನ ಸಾಂಡ ಬಾವಾಯಿಲು ಮೂಜಿ ಜನ ಬೊಕ್ಕೊಂಜಿ ಜನ ಇರು ವಿಜಯ ಸ್ಟೀಲ್ ಫರ್ನಿಚರ್ ಓ ವಿಜಯ ಸ್ಟೀಲ್ ಫರ್ನಿಚರ್ ಬೈಪಾಸ್ ಇಡತ್ತೆ ಓಕೆ ಅಲ್ತಪ್ಪಣ್ಣೆ ಪಂಡ ಏರುಂದಿಕ್ಕೆ ಎಂಡಾಡತ ಅನ್ಪೇರಪ್ಪಾಗ ಅಯ್ಯೋ ದೇವಪ್ಪನಂದುಲ್ಲೆರ್ ಬಾವೆ ದಾದಾಂಡ್ ಬಾವಾ ದಾದಾ ಆಂಡ್ ಇರೇಗ್ ಚಾರ ಬಲ್ಲಿತ್ತನತ ಅಯ್ಯೋ ದೇವಪ್ಪನಂದುಲ್ಲೆರ್ ಬಾವೆ ದಾದಾ ಆಂಡ್ ಬಾವಾ ಮೂಜಿ ಜನ ರೈಟ್ ಬೊಕ್ಕೊಂಜಿ ಏರ ಒಂಜಿ ಅಲ್ತಪ್ಪನ್ನೆ ಬೊಕ್ಕೊಂಜಿ ಬಾವೆ ಬೊಕ್ಕೊಂಜಿ ಏರು ಸರೋಜಕ್ಕಿತ್ತೀನಿ ಏತು ಸರ್ತಿ ಬಾವಾ ಲೆಪ್ಪುವಾರ್ ಅರೆನ್ ಪಿಲಿ ಕೊನೊತ್ತುಂಡು ಓ ದೇವರೇ ಅವು ಬಾವನ್ ಪಿಲಿ ಕೊನೊತ್ತುಜಿ ಸರೋಜಕ್ಕ ಒಂದು ಬೀಸರುಡು ಬಾವ ಒಂದು ನಾಗ ಬಾವೆ ಸತೀಶ್ ಬಾವೆ ಅತ್ತವು ಸತೀಶ್ ಬಾವೆ ನನ್ನ ಬರಡು ಒಂದು ನಾಗಬಾವೆ ಬಾವಾ ಅಂತ ಹೇಳ್ತೊಂದುಲ್ಲೇರು ಅವ್ ನಾಗರಾಜಿ ಬಾವೆ ಮಾರ್ರೆ ಸರೋಜಕ್ ಇರೆ ದಾಯ್ ಕೆಪ್ಪು ಮುಪ್ಪ ಆಪುಂಡು ಸರೋಜಕ್ಕ ಲೈಕ್ ಕೊರ್ತು ಜರಡ ಲೈಕ್ ಕೊರ್ಲೆ ಇರೆ ಕೆಪ್ಪು ಮುಪ್ಪ ಆಪುಂಡು ಆರ್ ಕೆಬಿ ಕೊರೊಂದಿತ್ತು ನೀ ಯಾರು ಆರ್ ಕೆಬಿ ಕೊರೊಂದಿತ್ತೇರು ತಾತ ಪಾತೇರು ಮಕ್ಕಳು ದೂರ ಪೈರ ಸರೋಜಕ್ಕ ಬುಲ್ಲರೆ ಇಜ್ಜರೆ ಒನಸ್ ಮಲ್ತಾರೆ ದಾದ ಕಜುಪ್ಪು ಜೇರ ಒಂಜೇ ಜನ ಒಂಜಿ ಜನ ಏರು ಅಂಚಿಂಚು ಪೋಂದುಲ್ಲೇರು ಏರುದಂಗ ತಗೊಂಡು ಇಜ್ಜಿವರ ಬರ್ಪೇರು ಪೋಪೇರು ಸರೋಜಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವಿ ಸರೋಜಕ್ಕ ಉಲ್ಲರೆ ದೂರ ಪೋಯಿರು ನಾಗರಾಜ್ ಬಾವಿ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಆರ್ ಬಲ್ತೇರು ಎಲ್ಲಿ ಹೋದ್ರಿ
ದೂರ ಪೋಯರು ಸರಚಕ್ಕ ದೂರ ಪೋಯರು ಸರಚಕ್ಕ ಕಾಲ್ ಬತ್ತನ ಅಂದು ಅಕ್ಕ ದಪ್ಪ ಪೇಲ್ ದಾದೆ ಬಾಬಾವು ಅಕ್ಕ ದಪ್ಪ ಪೇಲ್ ದಾದ ಪನ್ಪೆರ ಬಾವೆ ಗೊತ್ತಾಪುಜಿ ಸರಿ ಬರತ್ತೆ ಅಂಚದ ದಾದಾಂಡ್ ಬಾಬಾ ಅಕ್ಕ ದಪ್ಪ ಪೇಲ್ ಅಕ್ಕ ದಪ್ಪ ಅಂದ ಎಂಚಿನ ಮಾರ್ರೆ ಎಂಚಿನ ಅಂದಾಜು ಅಪ್ಪು ಜಂಕವು ಅಕ್ಕ ದಾದಾ ಸ್ಪೆಷಲ್ ಅಂದೆ ಓಹೋ ಬಾಬಾ ಇದು ವೆಜ್ ಎಂಕ್ಲೆ ಇದು ದಾಯಿ ಅರ್ಜೆಂಟ್ ಮಲ್ಪರ್ ಬಾಬಾ ಬರೇನಾಗ ಟೈಪ್ ಮಲ್ಪನಾಗ ಒಂಚೂರು ನಿಧಾನ ಬರಲೆ ಬಾಬಾ ಅವೇ ಅವು ಜನ ಓಲು ಪೋಪು ದಾದಾ ದಾದಾ ಹಾಪುಂಡವು ಚೂರು ಒತ್ತರ್ಲ ಕಣದಾದ ದಾದಾ ದಾದಾ ಹಾಪುಂಡು ಬಾಬಾ ಎಂತ ಬಾಬಾ ಸರಚಕ್ಕದ ರೂಪಾಯಿ 3 ಜನ ಐಡ್ ಅಯ್ಯೋ ಅಯ್ಯೋ ಬಾಬಾ ಪನಂದ ಅಂದ್ ಬಾಬಾ ಅವು ದಾದೆ ಬಾಬಾ ತೂಲೆ ಅಕ್ಕ ದಪ್ಪ ಪೇಲ್ ಬಂಡರೀರ್ ಅಯ್ಯೋ ಬಾಬಾ ದಾಯಿ ಟೈಪ್ ಮಾಡ್ತಾರಂಚ ಮಿಸ್ಟೇಕ್ ಅವು ಗೊತ್ತಾಪ್ ಜತೆ ಬಾಬಾ ದಾದಾ ಅಲ್ಪ ನಮ್ಮ ಎಲ್ಲೇ ಆಗ್ಲತ್ತೆ ಐಕ್ ಪುರ ಬೇಜಾರ್ ಮಲ್ಪಡ್ಚಿ ಅವೇ ಇಪ್ಪಡ ಅಂಚನೆ ಇರು ಉನಾಸ್ ಮಲ್ಪಲೆ ಬಾಬಾ ಅವೇ ಬೇಗ ಉಣ್ಲೆ ದಾದ ಉಂಟು ಸ್ಪೆಷಲ್ ದಾದ ಇರೆಗ್ ಚಿಕನ್ ಇಪ್ಪೊಡು ಶನಿವಾರ ಆತ ಕರೆಕ್ಟ್ ನನಗೆ ಗೊತ್ತು ಜಂಕ್ ಚಿಕನ್ ಇಪ್ಪು ಬಂಡೇನು ರೈಟ್ ಆನ್ಸರ್ ತೂಕ ಬಾಬಾ ಸಾರಿ ಓಕೆ ದಾಯಿ ಸಾರಿ ಬಾಬಾ ಅವು ಮಿಸ್ಟೇಕ್ ಆಯ್ನತ್ತಿ ಸಾರಿ ಬೇಡ ಬಾಬಾ ನಮ್ಮಲ್ಲಿ ಎಂತ ಸಾರಿ ಸಾರಿ ನಂಚು ಬರಿಕುದಿಲ್ಲ ಸಾರಿ ಬದಿಗೆ ಇಡಿ ಬಾವಾ ರಾಜೀವ್ ಅಕ್ಕ ಬಂದರು ಏನ್ ತಂದರು ರಾಜೀವ್ ಅಕ್ಕ ಹಾಯ್ ಹಲೋ ಗೈಸ್ ನಮಸ್ತೆ ರಾಜೀವ್ ಅಕ್ಕ ಎಂಚಲ್ಲರು ಬಾವಾ ವೆಜ್ ಓಕೆ ಬಾವಾ ವೆಜ್ ಬಾಬಾ ರಾಜೀವ್ ಅಕ್ಕ ನಮಸ್ತೆ ಲೈವ್ಗೂ ಸ್ವಾಗತ ಎಂಚಲ್ಲರು ಒಣಸಣ್ಣ ದಾದಾ ಸ್ಪೆಷಲ್ ಇಜ್ಜಿ ಅಕ್ಕ ಪನಂದಲೇರ್ ನಾಗಬಾವೆ ರಾಜೀವ್ ಅಕ್ಕ ದಾದೆ ಸ್ಪೆಷಲ್ ಕೇನಂದ್ರೆ ಸ್ಪೆಷಲ್ ದಾಲಜ್ಜಿ ರಾಜೀವ್ ಅಕ್ಕ ವೆಜ್ಜಿ ರಾಜೀವ್ ಅಕ್ಕಗ್ಲ ವೆಜ್ಜಿಗೆ ಅಂದೆ ರಾಜೀವ್ ಅಕ್ಕ ಇರಗ್ಲ ವೆಜ್ಜಿ ಇನಿ ಶನಿವಾರ ಅತ್ತಿ ದಾಲ ಗಮ್ಮತ್ ಮಲ್ತಿಜಾರ ನಾನ್ ವೆಜ್ ಮಲ್ತಿಜಾರ ಇರ್ರಿ ಇಲ್ಲ ಮೆಗ್ದಿ ಕಾಲ್ ಮಲ್ತಾರ ಎಂಚಲ್ಲರ್ಗೆ ಬೇನೆ ಕಮ್ಮಿ ಅಂಡ್ಗೆನ ಬಾವಿ ಎಲ್ಲಿ ಹೋದ್ರಿ ಅಲ್ಲಿ ತಪನೆ ರೂಮ್ ಬೊಜ್ಜೆತ್ತೀರ ಅಂದ್ ಉಲ್ಲೇರ ಯಾನ್ ಮೀದ್ ಬರ್ಪೇವನಂದುಲ್ಲೇರು ಓ ಇರ್ ಮೀಪರೇ ರಾಜೀವ್ ಅಕ್ಕ ಇಜ್ಜಿ ಬನಂದುಲ್ಲೇರು ಅಲ್ತಪನ ಮೀ ಅರ್ಚಿಯೇ ಎಲ್ಲೆ ಸಂಡೆ ಅತ್ತೆ ಎಲ್ಲೆ ಮೀಯಲ್ಲಿ ಬೇನೆ ಉಂಡಿಗೆ ಬನಂದುಲ್ಲೇರು ಬೇನೆ ಕಡಿಮೆ ಆಯ್ಜೆ ನನ್ನಲ್ಲ ಚಳಿಕ್ ಜಾಸ್ತಿ ಆತ ಬೇನೆ ಸತೀಶ್ ಓಲ್ಲೇರ್ಕೆ ಏನಂದುಲ್ಲೇರು ಸತೀಶ್ ಗೊತ್ತುಜ್ಜಿ ರಾಜೀವ್ ಅಕ್ಕ ಬರುವೇರು ಚೂರು ಇನ್ನು ಬೇಗ ಬರ್ತೀನಿ ಅಕ್ಕ ಅವು ಇಜ್ಜಿ ದಾಯಿ ಪನಂದುಲ್ಲೇರು ನಾಗಬ್ಬಾವೆ ದಾಯಿ ಅಕ್ಕ ಅವು ಇಜ್ಜಿ ದಾಯಿ ಮೀ ಅರ್ಚಿ ಕುರೆ ಪೋಪುನ್ ಪನಂದುಲ್ಲೇರು ರಾಜೀವ್ ಅಕ್ಕ ಅಂದಂದ ಅಲ್ತಪನೆ ಮೀದ್ ಬರ್ಪೇಂಡೇರು ಅರೆ ಮೀಯರ ಬಲ್ಲಿ ಬಂಡೆ ಎಲ್ಲೆ ಮೀಯಲಿ ಅಕ್ಕ ಅವು ಇಜ್ಜಿ ದಾಯಿ ಓ ನಾಗಬ್ಬಾವ ಅಯ್ಯೋ ದೇವ 2 ಮಂದಿ ಹೈಡ್ ಅವು ಏರು ಪಾತಿರ್ಲೆ ಬೇಗ ಪಾತಿರ್ಲೆ ಬೊಕ ನಮ್ಮ ಉನ್ಕರ ಬೇಗ ಪಾತಿರ್ಲೆ ಹಾಯ್ ನಾಗು ಪನಂದುಲ್ಲೆ ರಾಜೀವಿ ಅಕ್ಕ ನಾಗು ಬಾಬಾ ಉಲ್ಲರೆ ರಾಜೀವಿ ಅಕ್ಕರೆಗೆ ಹಾಯ್ ಪಂಡೆ ರವೆ ಬಾಬಾ ಇದ್ದೀರಾ ಉಲ್ಲೇರು ಅಕ್ಕ ಬಾಬಾ ಕಾಲ್ ಓಕೆ ಬರ್ಪೆ ಓಕೆ ಓ ಕಾಲ್ ಬರ್ತಂಡೆ ಅಲೆ ರಾಜೀವ್ ಅಕ್ಕರೆಗೆ ಹಾಯ್ ಪಂಡೆ ರವೆ ನಾಗ್ ಬಾಬಾ
ಬಾಬಾ ಕಾಲ್ ಬತ್ತಂಡೆ ಓಕೆ ಓಕೆ ಕಾಲ್ಡ್ ಪಾತಿರ್ಲಿ ಸತೀಶ್ ಅಣ್ಣ ಬಾಬಾ ಬಂದು ಮಾತಾಡಿಲ್ಲ ಬಾಬಾ ಬಾಬಾ ಅದಕ್ಕೆ ಮೆಸೇಜ್ ಮಾಡ್ಯಾರ ಅಜ್ಜತ ಅವರ ಗೊತ್ತಾಗ್ ಬಂದ್ಪಿರ ಲಿಂಕ್ ಅವರ ಬರ್ಪಿಜ್ಜಿಂದು ರಾಜೀವ್ ಅಕ್ಕ ಜ್ವರ ಎಂಚಾಂಡ್ಗೆ ಕುಂಟಾರ್ದಿನ ಕಲ್ಲು ಪಾಡ್ಯಾರಿ ಕುಂಟಾರ್ದಿನ ಕಲ್ಲು ಪಾಡ್ದಿಜ್ಜಿ ಮಾರ್ರೆ ಮಿರ್ದುರುಪು ಇನ್ನು ಸರೋಜಕ್ಕ ಸರೋಜಕ್ಕ ಬತ್ತೇರಿ ಎಂಕ್ ಇಲ್ಲಾರ್ದು ಕಾಲ್ ಬತ್ತಂಡು ಪನೊಂದುಲ್ಲೇರ್ ಓ ಓಹೋ ಹೋ ಇಲ್ಲಾರ್ದು ಕಾಲ್ ಬತ್ತಂಡೆ ಲೈಕ್ ಕುಂಟಾರ್ದಿನ ಕಲ್ಲು ಪಾಡ್ದಿಜ್ಜಿ ರಾಜೀವ್ ಅಕ್ಕ ಒಂತೆ ಒಂಚೂರು ಬೇಲೆ ಉಂಡಲ್ಪ ಅಂಚ ಒಂತೆ ಬೇಲೆ ಉಂಡು ಬೇಲೆ ಆತುಜಿ ಗರ್ತೊಂದು ಇತ್ತರತೆ ಕೋಡೆ ಅಂದಂದು ಆ ಕೋಡೆ ಅತ್ತೆ ಮುರಾಣಿ ಪಿನಿಸ್ ಆತುಜಿ ಒಂತೊಂತೆ ಎಲ್ಲ ಅರೆಗ್ ಗುಡ್ ನೈಟ್ ಪನ್ಲೆ ಏರೆಗ್ ಏರೆಗ್ ಸರೋಜಕ್ಕ ಬಾವಾಗ ನಾಗ್ ಬಾವಾಗ ಕಮ್ಮಿ ಉಂಡು ಜ್ವರ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಓ ಜ್ವರ ಕಮ್ಮಿ ಉಂಡೆ ಅರೆ ಕಾಲ್ ಬತ್ತಿನ ಬೇಗ ಕಮ್ಮಿ ಆಡ ಅವೇ ಜ್ವರ ಬರುವೇರು ಕಾಲ್ ಬತ್ತಿನ ಸರೋಜಕ್ಕಗ್ ದಾದಾ ಸ್ಪೆಷಲ್ ಒನಸಾಣೆ ಸರೋಜಕ್ಕನ ಲೈಕ್ ಕೊರ್ ಜನ ಸರೋಜಕ್ಕ ಒಂಜಿ ಲೈಕ್ ಕೊರ್ಲಿ ಸರೋಜಕ್ಕ ಲೈಕ್ ಕೊಡ್ಲಿ ಇಲ್ವಾ ಒಂದು ಲೈಕ್ ಕೊಡಿ ಮಾರ್ರೆ ಈತ ಸಮಯ ಕುಂಟು ವೈಟ್ ಅರ್ಧೊಂದಿತ್ತೀನಿ ಎಂಗುಲ್ ಕುಂಟೆ ಅರ್ಧೇದು ಜೈ ಬೇತ ಕೊಡ್ಡು ಉಂಡು ಕಾಲ ಬೇತೆ ಉಂಡಿ ಒಂಚೂರು ದಿಕ್ಕು ತಿರ್ಗದುಂಡು ಅಂಚ ಸರಿ ಮಲ್ಪ ಗಂಧಾತೆ ಉಪದ್ರಡ ಇಜ್ಜಿ ಒಂಚೂರು ದಿಕ್ಕು ಸಮಜ್ಜಿ ಅಂಚ ಈತ ಸಮಯ ಕುಂಟು ವೈಟ್ ಅರ್ಧದಿನಿ ಬೇತೆ ಅರ್ಧೊಂದಿತ್ತೀನಿ ಒಂದೊಂದಕ್ಲೆ ಸುಲಭ ಅಬ್ನತ್ತ ಕೈತಲ್ಲ ಅಬ್ನತ್ತ ಅಂಚ ಸೀನ್ ಲಾಯ್ಕೊಂಡು ನಿಕ್ಲೆನ ಅಲ್ಪದ ಅಂದೆ ಸೀನ್ ಎಂಚಿನ ಬಲ್ಲೆ ಪೂರೈಟೆ ಪೂರ ಪೂತ ಗಿಡ ದಿತ್ತನೈಟೆ ಪೂರ ಪೂತ ಗಿಡ ನಡೆದೀಪುನಿ ಜಾಗಿಜ್ಜಿ ರಾಜೀವ್ ಅಕ್ಕ ಓಲ್ ಜಾಗ ಉಂಡು ಅಲ್ಪ ಅಲ್ಪ ಪೂತ ಗಿಡ ಬಲ್ಲೆಡ್ ಮುರ್ಕುದು ಪೋತುಂಡು ಯಾನ್ ಮೆಸೇಜ್ ಮನ್ಪೆ ನಿಕುಲು ಓದು ಜಾರ್ ಪನೊಂದುಲ್ಲೆರ್ ಸರೋಜಕ್ಕ ಓಲಿಯ ಸರೋಜಕ್ಕ ಇರ ಮೆಸೇಜ್ ಬತ್ತನ ಓದ್ ಬೇತೇನ್ ಆರ್ನ ಮೆಸೇಜ್ ರಾಜೀವ್ ಅಕ್ಕನ ಆಯ್ದಕ್ಕೆ ಬತ್ತಿನಿತ್ತೆ ಕಾಲ್ ಬತ್ತನ ಬನ್ನೆತ್ತಾರ ಅವು ಕೇಂದ್ರ ಜರಿಗು ಸುರೇಂದ್ರ ತೋರಾಲೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ನನ್ನ ತೋರಾಪುನ ಒಂಜೇ ಸರ್ತಿ ಅವು ಮೈಕ್ಕ ಆಪುಂಡು ಆಪುಂಡ ಓ ಮೈಕ್ಕ ಅವು ಮಾಯ್ಕ ಆಪುಂಡ ಓ ಮೆಸೇಜಾ ಇರ ಮೆಸೇಜ್ ಎಕಡೆ ಬರ್ತನ ಫಸ್ಟಿಗೆ ಐದು ಪಕ್ಕ ಬೈದುಜಿ ಇಲ್ಲದ ಕಾಲ್ ಬತ್ತನ ಬಂಡರತ್ತೆ ಅವು ಓದ್ಯೆ ಇಲ್ಲಾರ್ದು ಕಾಲ್ ಬತ್ತನ ಬಂಡರತ್ತೆ ಸರೋಜಕ್ಕ ಅವೇನು ಓದ್ಯೆ ಅದಕ್ಕೆ ರಾಜೀವ್ ಅಕ್ಕನ ಬತ್ತೀನಿ ಮೆಸೇಜ್ ಎಡ್ಡೆ ಅತ್ತೆ ಪೂತ ಗಿಡ ಇತ್ತಂಡ ಅಂದಂದ ಎಡ್ಡೆ ಎಡ್ಡೆ ನಿಕ್ಲೆಗ್ ರಡ್ಡು ಜನಕ್ಕುಲ ಕೆಪ್ರಾಸ್ ಪನೊಂದುಲ್ಲೆ ಸರೋಜಕ್ಕ ಅಂದೆ ಯಾ ಮೆಸೇಜ್ ಓದಿ ತೀರ್ನ ಮೆಸೇಜ್ ಇಲ್ಲಾರ್ದು ಕಾಲ್ ಬತ್ತನ ಬಂಡಾರು ಇಲ್ಲಾರ್ದು ಕಾಲ್ ಬತ್ತು ಬಂಡಕ್ಕ ಸರೋಜಕ್ಕ ಉಂಡೆರ್ನ ರಾಜೀವ್ ಅಕ್ಕನೇ ಮೆಸೇಜ್ ಬರೋದು ಇತ್ತೀನಿ ಭವ್ಯ ಅಂಡಲ ತೋರ ಉಲ್ಲೆ ಆಲ್ ಸಪುರ ಎತ್ತೋಲಿ ಎನ್ನ ಲೆಕ್ಕ ಎತ್ತೋಲು ಯಾಲ ಸಪುರನೇ ಇತ್ತೀನಿ ಅಲ್ಲಿ ಇತ್ತೆ ಸಮ ತಿನ್ಪೊಲಿ ಚಿನ್ನ ತಿನ್ಪುನು ಒನಸೆ ಚುಚ್ಚುರು ಮಲ್ಪಿನಿ ಯಾನ್ ದುಂಬು ತೋರೆತ್ತೆ ಬೊಕ್ಕ ಸಪುರಾಯನಿ ಆಲ್ ಸಪುರ ಎತ್ತಲ್ ತೋರಾಯನಿ ಯಾನ್ ಸಪುರಾಯನಿ ಮಾರೆ ದಾದ ಅಲ್ಪುನ್ ಹಣೆ ಬರ ಸಪುರನ ಎಡ್ಡೆ ಆರೋಗ್ಯವಾದಿಪ್ಪುಂಡು ನಡಪರ್ಲಲ್ಲ ಚೊಲಕ್ಕಪ್ಪುಂಡು ತೋರೆತ್ತುಂಡ ಸಪುರದ ನಡಪುನಲ್ಲ ತೋರದ ನಡಪುನಲ್ಲ ವ್ಯತ್ಯಾಸ ಇಪ್ಪುಂಡು ನಾನು ತೋರದ ನಡಪು ನಾನೇ ಬೈಲೆಕ್ಕ ಆಪುಂಡು ತೋರದಾಗ ಸೋಪುನ್ ಜಾಸ್ತಿ ನಡಪುನಾಗ ಸಪುರದ ಅವಳು ಹೋದ ಅಪ್ಪುಂಡು 1 ಮೈಲ್ ದೂರ ಅಂಚ ಅಂಚ ಸಪುರನ ಎಡ್ಡೆ ಸರೋಜಕ್ಕ ಓಲಾರು ಸರೋಜಕ್ಕ ಲೈಕ್ ಕೊಡ್ತಿದ್ದೀರ ಅಂದತೆ ಅರ್ ದೂರ ಪೋಪೇರುಂದೆ ಗೊತ್ತಾಪುಜಿ ದರ ಪಾಡ್ದು ಲೈನ್ಡ್ ನಡೋಡು ಗಿಡ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದ
ಎಂಗ್ಲ ದರದ ಅಲೆಜ್ಜಿ ಅಲ್ಪ ಖಾಲಿ ಜಾಗುಂಡು ಅಲ್ಪ ನಡ್ಪೇರು ಮಾರ್ರೆ ಬೆಚ್ಚಾಪುಣ ಎಂಕ್ ದೇಯಿರು ಸುಳ್ಳು ಮಾತಾರ ಅಲ್ಲಿ ಒಲ್ಪ ಜಾಗುಂಡ ಅವ್ಲು ನಡ್ಪಿಂಚಿನ ಒಟಾರ ನಡ್ರ ಆಪುಂಡ ಬೊಕೆ ಎಂಚಿನ ಅವು ದುಮ್ಮು ನಡ್ತುನು ಒಟ್ಟಾರೆ ನಡರ ಬಲ್ಲಿ ಪನೊಂದುಲ್ಲೆ ರಂದನ್ ಒಟ್ಟಾರೆ ನಡ್ರ ಬಲ್ಲಿ ಅಗ್ಲಿ ಯಾನ್ ಪಂಡಕ್ಕೆ ಏನು ಜೇರಿ ಇದು ಸುಳ್ಳು ಆತೇರಿ ಅಂತ ಸುಳ್ಳು ಆತಾರ ಅಲ್ಲಿ ಪಕ್ಕಡೆ ಜನ್ನೆಲ್ಲ ಪೊಕ್ಕಡೇನ ఒక ಲೈನ್ ಉಂಡೈಕ್ ಎಲ್ಲ ಲಕ್ಕದು ಟೇಪ್ ಹೊತ್ತದು ಇರ್ ಮೇಸರಿ ಆತ ಟೇಪ್ ಹೊತ್ತನ್ ಬಲ್ಲಿ ಲೈನ್ ಇಜ್ಜಿಂದ ಬೊಕ್ಕ ತೂಕ ಎಲ್ಲ ಎಲ್ಲ ತೂಕ ಏತ್ ಚಾಲೆಂಜ್ ಎಲ್ಲ ಪನ್ಪೇನ್ ಇರೆಗೆ ಟಾಸ್ಕ್ ಕೊರಪೆ ಈರೆಲ್ಲ ಯಾನ್ ಲೈನ್ ಇಜ್ಜಿಂದು ಲೈನ್ ಉಂಡು ಪೇಸ್ ಜಪ್ಪದು ಈರು ವಿಡಿಯೋ ಅನ್ಪೋಡು ಒಲೊಲ್ ನರ್ತನಂಡ ಇಜ್ಜಿ ಸುಳ್ಳು ಆತೇರಿ ಅರ್ಧ ಲೈನ್ ಡೇ ಇಜ್ಜಿ ಗಿಡ ನೆಟದ ಒಂಜಿ ಲೈನ್ ದಾಯ ಪಂಡ ಯಾನ್ ಯಾನ್ ನಡ್ತನಂತ ಅವಲ ಲೈನ್ ಇಜ್ಜಿ ಕರೆಕ್ಟ್ ಲೈನ್ ಬೇಡ ಬೈಕ್ ಪುರ ಜಾಲ್ ರಿಪೇರಿ ಮಂತದು ಹಳ್ಳಿ ಎಡ್ಡೆ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಹಳ್ಳಿ ಎಡ್ಡೆನೆ ಅಂದಂದ ಹಳ್ಳಿ ಎಡ್ಡೆ ಹಳ್ಳಿ ಎಡ್ಡೆ ಹಳ್ಳಿ ಎಡ್ಡೆ ಕಾಂಡೆ ಅಕ್ಕನಗ ಪಕ್ಕಿಲಿನ ಚಿಲಿ ಪಿಲಿ ಪುರ ಕೇನುಂಡು ಸಿಟಿ ಟಂಡ ಪುರ ಕಕ್ಕೆಲನೇ ಸೌಂಡ್ ಜಾಸ್ತಿ ಆತಿ ಹಳ್ಳಿ ಇಟ್ಟು ವಾನಮ್ನಿ ಪಕ್ಕಿ ಬಿಡು ಆ ನಮ್ನಿ ಪಕ್ಕಿ ಕಾಂಡೆಲು ಪುರ ತೂರ ತಿಕ್ಕುವ ನವಿಲು ಏತ್ ಬಿಡು ಒಂಜಿ ಪತ್ರದ್ದು ಮಿತ್ತು ಬರಪ್ಪ ಕಾಂಡೆ ಸಿಟ್ಟಿಟ್ಟು ಪುರ ತೂರ ತಿಕ್ಕುಜಿ ಎಂಕ್ ನಿಕ್ಲೆನ ಅಲ್ಪ ತೂದು ಆಸೆ ಒಂದಿತ್ತುಂಡು ಅಂದೆ ಅಲ್ಪ ಕರ್ಂಬಿತ್ತನತ್ತೆ ಅವೆಂತದ ಆಸೆ ಅಂದಿರೆ ಗತೆ ಕರ್ಂಬಿತ್ತು ರಡ್ಡ್ ಕರ್ಂಬು ಕಡ್ತಾ ಕೊಡೆ ಲಾಯ್ಕಿತ್ತಂಡು ಕರ್ಂಬು ಎಂಕ್ಲೆನ ಹೈವೇದ ಬರಿಟ್ ಅಂದೆ ನಿಕ್ಲೆಗ ಕಿರಿ ಕಿರಿಯತೆ ಗಾಡಿ ಪೂರ ಪೋಂದಿಪ್ಪುಂಡತೆ ಏತ್ ಪೊರ್ತುಲ ನಿದ್ರೆ ಬರ್ಪುಂಡು ಎಂಕ್ಲೆಗ ನಿದ್ರೆನೆ ನಿದ್ರೆ ಬರಂದ ತಾನೆ ಅದು ಇಲ್ಲದಲ್ಲ ಜಿಪ್ಪುನಂತ ಇಲ್ಲತ್ಲ ಜಿಪ್ ನಂಚತ್ತಿ ದಾಲ ಜವ್ ಕೇನು ಜವ್ ಏತ ಫ್ಯಾನ್ ಮಾಡದ ಗಾಳಿ ಕರೆಂಟ್ ಬನಕ್ಕೆ ಉಂಟ ಗಾಳಿ ಕೊರಿಯ ಲೈಕ್ ಬನಂದುಲ್ಲೆರ್ ಸರೋಜಕ್ಕ ದಾನೆ ಚಪ್ಪೇರು ದಾನೆ ಡಲ್ ಉಳ್ಳಾರೇರು ಸರೋಜಕ್ಕ ಬೇಜಾರುಡುಲ್ಲಾರ ದಾದ ಪನ್ಲೆ ಬಾವ ಕೂ ಪನೊಂದುಲ್ಲೆರ್ ನಾಗಣ್ಣ ನಾಗಬಾವ ಸಾರಿ ನಾಗಬಾವ ಕೂ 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 ಭವ್ಯ ಅಕ್ಕ ಕೂಗೆ ಉಲ್ಲ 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 ಕಾಲ್ ಪಾತೇರ್ ದಾಂಡೆ ಬಾವ ರಪ ರಪ ಕಟ್ ಮಲ್ತೀರಂತ ಪಾತಿರ್ದು ಕಾಲ್ ಪಾತೇರ್ ದಾಂಡ ಬಾವ ಸರೋಜಕ್ಕ ಒನಸ ಆಂಡೆ ದಾದ ಸ್ಪೆಷಲ್ ಸರೋಜಕ್ಕ ದಾದನ ಚಪ್ಪೆಲ್ಲೇರು ಸತೀಶನ್ನ ಬೈದು ಜೀರತ ಪಾತ್ಯಾರ ಜಾರ ಫುಲ್ ಚಪ್ಪಿಲ್ಲೇರು ಓಕೆ ಬಾವ ಪನೊಂದುಲ್ಲೆರ್ ಓಕೆ ಓಕೆ ಬಾವ ಓಕೆ ಬಾವಾಜಿ ತಂಗಿ ಕಾಲ್ ಓಕೆ ಓ ತಂಗಿ ಕಾಲೇ ಓಕೆ ಓಕೆ ಸರೋಜಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜ್ ಬಾವೆ ಸರೋಜಕ್ಕ ಉಲ್ಲಾರೆ ಸರೋಜಕ್ಕ ದೂರ ಬೋಯರಾರು ಅರಿಜ್ಜರ ಅಂದ ಮಾರೆ ಅರೆ ಕೂಡ ಕಾಲ್ ಬರ್ತೇನೆ ನಂದು ಸರೋಜಕ್ಕ ಕಾಲ್ ಬತ್ತಂಡ ದೂರ ಬೋಯರ ಗೊತ್ತಜ್ಜಿ ಮೂಜಿ ಜನ ಇಡ್ಡುಲ್ಲೇರು ಸರೋಜಕ್ಕ ಉಲ್ಲೇರ ರಡ್ಡು ಜನ ಇಪ್ಪು ನೇರು ಉಲ್ಲೇರು ದಾದ ಅಂದ್ ಗೊತ್ತುಜ್ಜಿ ಓಕೆ ಓಕೆ ಬಾವಾ ಓಕೆ ಎಲ್ಲಿ ಹೋದ್ರಿ ದೂರ ಪೋಯಾರು ಇರೆಗೆ ಎಕಡ್ ಪಂತೆ ನಾಗು ಗುಡ್ ನೈಟ್ ಅಂದ್ ಓ
బావా ఎక్కడ పంతేరు సరోజక్క అవే ಆರಿತ್ತು ಜರ ಯಾನ್ ಎಕಡೆ ಇರೇನ್ ಲೆತ್ತೆ ಪಂಡೇನ ಎಕಡೆ ಗುಡ್ ನೈಟ್ ಪಂತೇರು ಸರೋಜಕ್ಕ ಅಂದ್ ಅರೆ ಕಾಲ್ ಬತ್ತನ ಆರೆ ಎಕಡೆ ಇತ್ತಿಜೇರು ಇತ್ತೆ ಉಲ್ಲೇರು ಬೊಕ್ಕ ವಿಷಯ ಬೊಕ್ಕ ದಾಲೆಜ್ಜಿ ಪೂರ ಇತ್ತೇನೆ ನಾಗಬಾವ ವಿಷಯ ಉಂಡೆಲ್ಲ ಸಂಡೆ ನಾಗರಾಜ್ ಬಾವ ಬೊಕ್ಕ ವಿಷಯ ದಾದೆ ಗೊತ್ತುಂಡೆ ಎಕಡೆ ಪಂತೇರಿ ರೇಗ ಗುಡ್ ನೈಟ್ ಸರೋಜಕ್ಕವೇ ವಿಷಯ ಇಲ್ಲ ಸಂಡೆ ನಿನ್ನ ಮಂಡೆ ಇನ್ನಲ್ಲ ಮಂಡೆ ಆಯ್ತಾ ಸರೋಜಕ್ಕ ಅಂತ ಹೇಳ್ತೇರು ಮಂಗು ಬುಡೋರ್ಚಿ ನೆರ್ಲೆ ಬನಂದುಲ್ಲೇರು ಸರೋಜಕ್ಕ ಏರೆಗ್ ನೆರ್ಪುನು ಈ ರೇಗೆ ನೆರಿಯಂಡ ಕೆರುವೆನಿ ನಾನು ದಮ್ಮುಂಡ ಮಂಗು ಬುಡೋರ್ಚಿ ನೆರ್ಲೆ ಆರೆ ಜೋರುಲ್ಲೇರಿ ಯಾನೆರೊಂಡೆ ನಾನೇ ಒಯ್ತಕ್ಕೇರು ಭಾರಿ ಜೋರುದಾರತ್ತಾರು ಬಾವ ಜಗಳ ಬೇಡ ಓಕೆ ಬನಂದುಲ್ಲೇರು ಬಾವ ಅನ್ನ మరి ಎಡ್ಡೆ ಬಾವೆ ತುಲೆ ಯಾರು ಸರೋಜಕ್ಕ ಬಂದಿರು ಮಂಗು ಬುಡೋಚಿ ನೆರ್ಲೆ ಅಂದ್ ಎನ್ನ ಬಾವೆ ಪಾಪದಾರ್ ಆರ್ ತುಲೆ ಪಂಡೇರು ಬಾವ ಜಗಳ ಬೇಡ ಅಂದ್ ಇಜ್ಜಿ ಬಾವ ಜಗಳ ಎಜ್ಜಾವೆ ಆ ಪೊಕ್ಕಡೆ ಗಮ್ಮತ್ ಗಾತೆ ಜಗಳ ಎಜ್ಜಿ ದುಂಬೆ ಕೈತಲ್ ಜಗಳ ಅಂತುಂಡ ಎಂಕಲ ಜಗಳ ಎಜ್ಜಿ ಬಾವ ಥ್ಯಾಂಕ್ ಯು ಇರು ಪೈರೆಗ್ ಜಗಳ ಬೇಡ ಬನ್ನೇಕ್ ಕೆಲವು ಜನ ಜಗಳ ಮಲ್ಪುಲೆ ಪನೊಂದುಲ್ಲೇರು ತುಲೆ ಅವಳು ಅಗ್ಲೇಗ್ ಯಾರೆಗ್ ಜಗಳದ ವರಕು ಇಷ್ಟ ಆಪುಂಡಿಗೆ ಅಂಚ ಜಗಳ ಮಲ್ಪಿ ಪನೊಂದುಲ್ಲೇರು ಬುಡೊರ್ಚಿ ಅಕುಲು ವಾ ಲಡಾಯಿ ಮಲ್ಪುನಿ ಮೆಸೇಜ್ ಓದು ಜೇರು ಪನೊಂದುಲ್ಲೇರು ಮೆಸೇಜ್ ಓದು ಅಂದುಲ್ಲ ಎಕ್ಕಡ್ದಿಂಚಿ ಇಜ್ಜಿ ಲಡದ ಅವಳಿ ಪಾತೇರ್ನ ನೆಂಚನೆ ಜಗಳದ ಕಣಕ್ಕೆ ಏನು ಮೆಸೇಜ್ ಓದೊಂದು ಉಲ್ಲೇತಿ ಸರೋಜಕ್ಕ ಇರಕ್ಕೇನು ಜಾಂದತೆ ನೆಟ್ವರ್ಕ್ ಇಜ್ಜಾರೆ ನೆಟ್ವರ್ಕ್ ಇಜ್ಜತ್ತ ನಮ್ಮನ್ನ ಪಾತೇರ್ನ ಅಕ್ಲಕ್ಕೇನು ಚೈನ ಅದು ಗೊತ್ತು ಅದು ನನ್ನ ಮುದ್ದು ಅಕ್ಕ ಓಕೆ ಪನೊಂದುಲ್ಲೇರು ಬಾವೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಯಾನ್ ಕಮೆಂಟ್ ಪೂರ ಓದೊಂದೇ ಉಲ್ಲೆ ದಾದಾನ ಮಾರೆ ಸರೋಜಕ್ಕ ದಾದಾ ಕೆಪ್ಪುಂ ಪಾಪುನು ಗೊತ್ತಾಪು ಜಂಕ್ ಅರೆ ಉಳ್ಳಕ್ಕೇನಿಜ್ಜೆ ನಮ್ಮ ಕಮೆಂಟ್ ಓದಿ ನಿನ್ ಗೊತ್ತಾಯ್ಜಿ ಇತ್ತೆ ನಿಗ್ಲೇಗ ಬಡು ಕಣ ಹೊಡ ಕೆನೊಂದುಲ್ಲೇರು ಸರೋಜಕ್ಕ ಬೆತ್ತ ಬತ್ತಲೆ ಬೆತ್ತ ಬೆತ್ತದಾರ ವರ್ಕ್ ಪೂಜಾರ ಬಾರಿ ಕಡಿಮೆ ಆತಾರ ಅರೆಗಿತ್ತ ಬುಸೋತಿಜ್ಜಿ ಗದ ಜೋಕ್ಲಿ ಬರ ಓದಿಪ್ಪಾರ ಅವ್ರು ಬಡು ಕಣಲೆ ಮಲ್ಲ ಬಡು ಕಣಲೆ ನೀ ಬರಲಾರು ಇನ್ನು ಶನಿವಾರ ಗೊತ್ತು ಜೇನ ಅಂದೆ ದುಂಬು ಪೂರ ಬರೋಂದಿತ್ತು ಮಣಿ ಪೊಡ್ಚಿ ಬಡು ಕಣ ಪೆರಿತ್ತೆ ಸರೋಜಕ್ಕ ಪಾತೆರೊಡ್ಚಿ ಮಣಿ ಪಂದೆಗುಲ್ಲು ದುಂಬು ಬರೋಂಚಿ ಅಕ್ಕನಕ್ಕೆ ದೂರ ಹೋಗ್ತಿ ಅಂತ ಗೊತ್ತಿಜ್ಜಿ ಪಾತೆರೊಡ್ಚಿತ್ತೆ ಬಡು ಕಣ ಪೆರು ಸರೋಜಕ್ಕ ಆರು ಕೊಂದು ಬಣ್ಣಟ ಪಾತೆರ್ಗೆ ಮಣಿ ಪಂದೆಗುಲ್ಲು ಸರೋಜಕ್ಕ ವನಸಾಂಡ ದಾದಾ ಸ್ಪೆಷಲ್ ಕೇನಂದುಲ್ಲೇರು ನಾಗರಾಜ್ ಬಾವಿ ವೆಜ್ ಬನ್ನಿತೆ ಅದು ಅರೆಗ್ ವೆಜ್ ಹತ್ತೀನಿ ಸರೋಜಕ್ಕಾಗ ವೆಜ್ ಹತ್ತು ಅರೆ ನಾನ್ ವೆಜ್ ಪಂತೆರ ಇಜ್ಜಿ ಅವು ರಾಜೀವ್ ಅಕ್ಕ ಬನ್ನಿ ಮೆಸೇಜ್ ತುಯಿದ ದಾರು ಪಂಜನ ಗೊತ್ತು ಏನಂದು ಸರೋಜಕ್ಕ ಉಲ್ಲಾರೆ ರೇ ನಾ ವನಸಾಂಡೆ ದಾದಾ ಸ್ಪೆಷಲ್ ಅಂದ್ ಕೇನಂದುಲ್ಲೇರು ನಾಗರಾಜ್ ಬಾವಿ ಬಾಬಾ ದೂರ ಓದ್ತೀರು ರಡೇ ಜನ ಇಪ್ಪನಿತ್ತೆ ದೂರ ಪೋತಿರ ಪೂರ ಅತಿ ಜಮ್ಮುರಂಡಿ ದಕ್ಕಲತ್ತೆ ಕಾರಿ ಕಡಿಮೆ ಅಂತ ಜನ ನಿಜ್ಜೆ ದೂರ ಪೋತಿರ್ನ ಗೊತ್ತಿಜ್ಜಿ ರಾಜೀವಿ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜ್ ಬಾವಿ ರಾಜೀವಿ ಅಕ್ಕ ಲೆಜ್ಜರ್ ಅಂದರೆ ಕಾಲ್ ಬರ್ತನ ತೋಜೋಡು ಅದಾಗ ಇಲ್ಲ ದೂರ ರಾಜೀವಿ ಅಕ್ಕ ಉಲ್ಲಾರೆ ಅದಾಗ ಇಲ್ಲ ದೂರ ಕಾಲ್ ಬರ್ತೀನಿ ಅದ ಬೈಗೆ ನಂಗೆ ಹತ್ತು ಮಾರ ನಿಖಲು ಒಂಜಿ ಮೆಸೇಜ್ ಹೋದರ ದಾದ ಪರಾಡುನು ಅಯ್ಯೋ ದೇವ್ರೆ ಮೆಸೇಜ್ ಓದೊಂದೇ ಉಂಡು ಸರೋಜಕ್ಕ ದಾದೆ ಅರೆ ನೆಟ್ವರ್ಕ್ ಇಜ್ಜಿ ಏಕೇನು ಜಂದ ನಾವು ಇರೋದಿನಿ ಎಕಡೆ ದಿಂಚಿ ಓದೊಂದೇ ಉಲ್ಲೇನ್ ಅರೆ ನೆಟ್ವರ್ಕ್ ಉಂಡೆ ಜನ್ ಫಸ್ಟ್ ಗರೆ ಕೇಳ್ನೆಗೆ ಎಂಚಿನ ಮಾರೆ ಕೇನುಂಡ ಇಜ್ಜ ದಾದಂದೇ ಗೊತ್ತಾಗ ಕೆಪ್ಪು ಉಪ್ಪು ಮಲ್ತೊಂದುಲ್ಲೇರ ಆರು ಸುಳ್ಳು ಪನ್ಪೆರ ಆದೋಜುಂಡು ಮೆಸೇಜ್ ಓದರ ಏತ್ ಪರಾಡುನು ಪನೊಂದುಲ್ಲೇರ ವಿತ್ ಕಮೆಂಟರ್ ಓದಿನವು ಅರೆ ಕೇನು ನಿಜ್ಜನ್ಲ ಗೊತ್ತುಜ್ಜಿ
ಅರೆ ಕೇನುಂಡ ಇಜ್ಜ ದಾದಂದೆ ಗೊತ್ತಾಪುಜಿ ಏರೆಗ್ ಪೂರ ಕೇನುಂಡು ಮಲ್ಲೆ నేను ఇప్పుడు ఐదు రడ్డే జాన ఎప్పుడు అది ఇప్పుడు నాకులే రెడీ ಮುಖೇರ್ಲಿ ಇಜ್ಜಿರು ಮಸ್ತ್ ಜನ ಕಡಿಮೆ ದೂರ ಪೋತಿರು ಅಂತ ಗೊತ್ತುಜಿ ಮೂಜಿ ತಿಂಗಳದಾಗ ಇಜ್ಜೇರು ತೂವರ್ನ ಇಜ್ಜಿರಿತ್ತೆ ಅಕ್ಕ ಬಾವ ಬಲೆ ಬಿಸಿ ರೋಡ್ಗೆ ಓಕೆ ಪನೊಂದುಲ್ಲೆರ್ ಓಕೆ ಓಕೆ ಬಾವ ಬರ್ಕ ಬರ್ಕ ಬಿಸಿ ರೋಡ್ಗೆ ಬರ್ಕಾವೆ ಓಕೆ ಬರ್ನಾಗ ಪನ್ಪೇರಡ ಸೇದಾ ಡೈರೆಕ್ಟ್ ಬಿಸಿ ರೋಡ್ಗೆ ಅದು ಎರಡು ಪನ್ಪನು ಅರೆ ನಂಬರ್ ಉಂಟ ಪನ್ನಡ ಅವು ಉಂಡು ನಂಬರ್ ಉಂಡಾರು ಬಾವ ಅಂದ್ ಬಂಡಲ್ ಎತ್ತಂಡಾರು ಬರ್ಪೇರು ಆರು ಎದುರು ಬರ್ಪೇರು ಅತೆ ಪೂರಕ್ಲು ಬತ್ತಿರ ಭಾವನ ಮಾತಿರ ಭಾವನೆಗಳು ಬತ್ತಿರ ಸರಜ ಕೋಳಿ ಬೇರಿತ್ತೆ ಇವತ್ತೇನೆ ಮೆಸೇಜ್ ಓದ್ದು ಜಾರು ಪನ್ಪೆರದ ಅರ್ನ ದಾದ ಅಂದೆ ಗೊತ್ತಾಪ್ ಜರೆ ಕೆಪ್ರಾಸು ದಾಯ ಆಪುಂಡ ಎಂಗ್ ಡೌಟ್ ನಮಕ್ಕೆ ಮೆಸೇಜ್ ಮಲ್ತಂದಿಲ್ಲ ಅಂದರೆ ನೆನಪುಂಡ ನನ್ಗೆ ಗೊತ್ತಾವಂದಿಜ್ಜೆ ಅಕ್ಕ ಅಂತ ಹೇಳ್ತಂದುಲ್ಲೇರು ಬಾವೇರು ಅದು ಇಲ್ಲಡ್ ಬಾತಿರಂದಿಲ್ಲೇರು ತೇಕೆ ಆಪ್ ಮೆಂಗೆ ಇದು ಕೂಡ ಒಂದು ಎನ್ನ ಮೆಸೇಜ್ ಓದು ಜಾರು ಬಂದಿಲ್ಲೇರು ನಿಕ್ಲೇಗಿನಿ ಸರಿ ಇಜ್ಜಿ ಬನೊಂದುಲ್ಲೇರು ಎಂಚಿನ ನಮಾರೆ ದಾದ ಆಂಡ್ ಸರೋಜಕ್ಕ ಮೆಸೇಜ್ ಪೂರ ಓದೊಂದುಂಡು ಇರೇ ಡೌಟ್ ಇತ್ತಂಡ ಅರೆ ನಮ್ಮ ಓದು ಬಂದಿರ್ತ ಡೌಟ್ ಇತ್ತಂಡ ಆಯ್ತು ಲೈವ್ ಹೆಂಡ ಇಂದಕ್ಕ ಅಪ್ಲೋಡ್ ಆಪ್ನತ ಅತ್ತಿ ಕ್ಲೋಸ್ ಆಯ್ದಕ್ಕ ಎಡಿಟ್ ಆದ ಅಪ್ಲೋಡ್ ಆಪ್ನತ ಅಪ್ಪ ನನಗೆ ಏನಲ್ಲ ಆರ್ನ ಮೆಸೇಜ್ ನಮ್ಮ ಓದುದು ಪೂರ ಯಾನ್ ಏತ್ ಮೆಸೇಜ್ ಮಂತೆ ಅಂದಿ ಆ ಮೆಸೇಜ್ ಓದೊಂದೇ ಉಂಡತ್ತೆ ಓ ದೇವರೇನೆ ಕೇನು ಜೇರಿಗೆ ದಾದಂದೆ ಗೊತ್ತಾಗ್ಬಿಟ್ಟು ಅರೆ ಡೌಟ್ ಇತ್ತಂಡ ಅವೇ ಪನ್ನೆಂತ ಒಂದು ಲೈವ್ ಎಂಡಂದಕ್ಕೆ ಅಪ್ಲೋಡ್ ಆಯ್ದಕ್ಕ ಕೇನಡಾರು ಪಂಡ ಕಮೆಂಟ್ ಬರ್ದ ಪೂರ ಪ್ರತಿಯೊಂದು ಬಗ್ಗೆ ನಾ ಕೂಡ ಕೇನ್ಲೆ ಪನೊಂದುಲ್ಲೇರು ಯಾನು ಕಮೆಂಟ್ ಓದೊಂದುಲ್ಲೆತ್ತೆ ಇರಕ್ಕೇನುಜ ಸರೋಜಕ್ಕ ದಾದಾ ಪನೊಂದುಲ್ಲೇರು ನಾಗಬಾವೆ ಅಂದಿಯ ನಾಗರಾಜನ ವಾರ ಕಮೆಂಟ್ ಪೂರ ಓದೊಂದುಂಡು ಅರಕ್ಕೇನೊಂದಿಜ್ಜ ದಾದಂದೆ ಗೊತ್ತಾಪುಜಿ ಎಂಕ್ ಕೇನುಂಡು ಬೊಕ್ಕ ಇರ್ನ ಕಮೆಂಟ್ ಓದೊಂದುಲ್ಲೆತ್ತೆ ಇರಕ್ಕೇನುಜಿ ಕಮೆಂಟ್ ಕೇನುಜಿ ಸರೋಜಕ್ಕ ಅತಿ ಸರೋಜಕ್ಕನೇ ಮೆಸೇಜ್ ಮಲ್ಪನ ಕೇಳಿ ಒಂದು ಸರೋಜಕ್ಕನ ಅತ್ ಬೇತೆ ಅಕ್ಕನ ಹೆಂಗ್ ಗೊತ್ತಾಪುಜಿ ಎನ್ನ ಮೆಸೇಜ್ ತೂಪುಜಾರು ದೇರು ಮಾರೆ ಕೂಡ ಎಂಕ್ ಕೇನುಂಡು ಬನ್ಪೇರು ಆರು ಕಮೆಂಟ್ ಮಾಡಿದ್ರೆ ಓದೊಂದುಲ್ಲೆ ದಾದೆ ಎಂಗ್ಲಿನ ಡೌರಿ ಕೆಪ್ಸ್ ಮಲ್ತು ಬಾಡುವಾರು ಯಾಸ ಸರೋಜಕ್ಕ ಪನೊಂದುಲ್ಲೇರು ಎಕ್ಕಾಡ್ ಓ ದೇವ್ರೆ ಎಕ್ಕಾಡ್ ಸುರುತ ಮೆಸೇಜ್ ಇಲ್ಲ ಓದುದೆ ಬೊಕ್ಕದ ಮೆಸೇಜ್ ಓದುದೆ ಪೂರ ಓದುದೆ ಮಾರ್ರೆ ಅವೇ ಪಂಡಿತಾರೆ ಡೌಟ್ ಇತ್ತು ನಾ ಲೈವ್ ತೂಗಾಡಾರು ಎಂಡ ಎಂದಕ್ಕೆ ಅಪ್ಲೋಡ್ ಎಂದಕ್ಕೆ ಲೈವ್ ತೂಲಿ ಏನಂಪ್ರ ಕಮೆಂಟ್ ಮಾಡಿದಾರೆ ಆ ಪ್ರತಿ ಒಂಜಿ ಬಗ್ಗೆಲ್ಲ ಓದುದು ನೈಟ್ ಎಂಗ್ಲ ಪಾತಿರ್ನ ವಯಸ್ಸಿಗೆ ಏನು ಇರೋದು ಒಲ್ಲ ಒಂಜಿ ಒಲ್ಲ ಓರಿದನ ಅದನ ಗೊತ್ತುಜ್ಜಿ ಬೊಕ್ಕ ಪೂರ ಓದುದೆ ಫಸ್ಟ್ ಬೈದಿನ ಅಲ್ತಪ್ಪನ್ನಿ ಐದಕ್ಕೆ ಬರ್ತೀನಿ ಸರೋಜಕ್ಕತ್ ನಾಗಬಾವಿ ಅಂದ್ ನಾಗರಾಜ್ ಬಾವೆ ಬತ್ತನ್ ಐದು ಬೊಕ್ಕ ಪನ್ಪೆ ಏರ್ನ ಇದಕ್ಕೆ ಬರ್ತೀನಿ ಏತ್ ಸರ್ತಿ ಬಾವ ಲೆಪ್ಪುವರು ಅರೆನ್ ಪಿಲಿ ಕೊನೋತುಂಡು ಪಂಡೇರು ಅವು ಸರೋಜಕ್ಕ ಫಸ್ಟ್ ಬತ್ತೀನಿ ಕಮೆಂಟ್ ಏತ್ ಸರ್ತಿ ಬಾವ ಲೆಪ್ಪುವರು ಅರೆನ್ ಪಿಲಿ ಕೊನೋತುಂಡು ಬತ್ತೀನಿ ಐದು ಬೊಕ್ಕ ಸುಮಾರು ಪೊಡ್ತುರ್ದು ಬೊಕ್ಕ ಬತ್ತೀನಿ ಯಾರು ಅವು ನಾಗರಾಜನ್ನ ಕಮೆಂಟ್ ಮಾಡಿ ಐದಕ್ಕೆ ರಾಜೀವ್ ಅಕ್ಕ ಐದು ಬೊಕ್ಕ ರಾಜೀವಿ ಅಕ್ಕ ಬತ್ತೇರು అందులో అక్కలనే కమెంట్ ಪೂರ ರಾಜೀವಿ ಅಕ್ಕನ ಅಲ್ತಪ್ಪಣ್ಣ ನಡುಟು ಒಂಜಿ ಕಮೆಂಟ್ ಉಂಟು అందులో ನಾಗರಾಜನ್ನ ಕಮೆಂಟ್ ಮುಲ್ಪ ಬನ್ ಐದು ಬೊಕ್ಕ ಎಂಕ್ ಇಲ್ಲಾರ್ದು ಕಾಲ್ ಬತ್ತುಂಡು ಅವಲ ಓದುದೆ ಕಾಡು ಇಲ್ಲಾರ್ದು ಕಾಲ್ ಬತ್ತುಂಡು ಒಂದು ಮೂಜನೆ ಮೆಸೇಜ್ ಅರೆಗೆ ಗುಡ್ ನೈಟ್ ಪನ್ಲೆ ಅವಲ ಓದುದೆ ಮೂಜಿನ ಮೆಸೇಜ್ ಅವು ನಾಗರಾಜನ್ನ ಗುಡ್ ನೈಟ್ ಪನ್ಲೆ ಎಂದು ಕಮೆಂಟ್ ಮಾಡ್ದ ಅವಲ ಓದುದೆ ಒಂದು ನಾಲ್ನ ಐದಕ್ಕ ಯಾನ್
ಮೆಸೇಜ್ ಮನ್ಪೆ ನಿಕುಲು ಓದು ಜರ ಅವಲ ಓದುದೆ 4ನೇ ಕಮೆಂಟ್ ಅವಲ ಪಂತೆ ಓದುದೆ ಒಂದು 5ನೇ ಕಮೆಂಟ್ ಅವು ಮಾಯ್ಕ ಆಪುಂಡ ಅಂದ ಅವಲ ಓದುದೆ 5 ಕಮೆಂಟ್ ಎಡೆಗ್ ಲಾರೆ ಡೌಟ್ ಉಂಡತ ಐಡ್ದೊಕ ನಿಕ್ಲೆಗ್ ರಡ್ಡ್ ಜನಕ್ಲ ಕೆಪ್ರಾಸ್ ಪಾಡ್ದೇರು 6ನೇ ಅವಲ ಕಮೆಂಟ್ ಓದುದೆ ಅರೆ ಡೌಟ್ ಉಂಡತ ಡೌಟ್ ಕ್ಲಿಯರ್ ಮನ್ಪುಡಂಡ 7ನೇ ಕಮೆಂಟ್ ಐಡ್ದೊಕ ಕೊರಿಯ ಲೈಕ್ ಅವಲ ಓದುದೆ 7ನೇ ಲೈಕ್ 7 ಕಮೆಂಟ್ ಬರ್ದಿನಿ ಐಡ್ದೊಕ ಇರೆಗ್ ಎಕಡ್ ಪಂತೆ ನಾಗು ಗುಡ್ ನೈಟ್ ಅಂದ್ ಅವಲ 2ನೇ ಓದುದೆ ಕಮೆಂಟ್ ಐಡ್ದೊಕ ಮಂಗು ಬುಡೊರ್ಚಿ ನೆರ್ಲೆ ಅಂದ್ ಅವಲ ಓದುದೆ 3ನೇ ಕಮೆಂಟ್ ಐಡ್ದೊಕ ಅಕುಲು ವಾ ಲಡಾಯಿ ಮನ್ಪುನಿ ಮೆಸೇಜ್ ಓದುಜೆರ್ ಅವಲ ಓದುದೆ 10 ಕಮೆಂಟ್ ಐಡ್ದು ಬೊಕ ಇತ್ತೆ ನಿಕ್ಲೆಗ್ ಬಡುಕನವಡ ಅವಲ ಓದುದೆ 11 ಕಮೆಂಟ್ ಐಡ್ದು ಬೊಕ ಹತ್ತು ಮಾರೆ ನಿಕುಲು ಒಂಜಿ ಮೆಸೇಜ್ ಓಜಾರ್ ದಾದ ಪರಡುನ ಅವಲ ಓದುದೆ 16 ಮೆಸೇಜ್ ಐಡ್ದು ಬೊಕ ನಿಕ್ಲೆಗ್ ಇನಿ ಸರಿ ಇಜ್ಜಿ ಅವಲ ಓದುದೆ 13 ಐಡ್ದು ಬೊಕ ಯಾನ್ ಏತ್ ಮೆಸೇಜ್ ಮಂತೆ ಅವಲ ಓದುದೆ 14 ನಾಗುಡ ಕೇನ್ಲೆ ಅವಲ ಓದುದೆ 15 ಎಂಕ್ ಕೇನುಂಡು ಅವಲ 14 ಓದುದೆ ಎನ್ನ ಮೆಸೇಜ್ ತೂಪುಜರ್ ಅವಲ 17 ಓದುದೆ ಎಕ್ಕಡ್ ಅವಲ ಓದುದೆ ನಿಕುಲು ಇನಿ ಖಾಲಿ 18 ಕಲಿ 19 ಪರ್ತಾರ್ 18 ಅವಲ 19 ಓದಿ ಐತ್ತೆ ಐಡ್ದೊಕ ಸರೋಜಕ್ಕ ಸರಿ ಅಂದ್ ಓಕೆ ಪನೊಂದುಲ್ಲೆರ್ ನಾಗನ್ನೆ ಇರುವ ಕಮೆಂಟ್ ಐಡ್ದೊಕ ಸವಿತಕ್ಕ ಬತ್ತೇರು ದಾಯಿನಿ ಅಂಚ ಪನ್ಪುನು ನಾಗು ಪೂರ ಮೆಸೇಜ್ ಓದಿಯೇರು ಇರುವ ಸವಿತಕ್ಕ ಬತ್ತೀರ ಹಾಯ್ ಸವಿತಕ್ಕ ಎಂಚೊಲ್ಲಾರ್ ನಾನ್ ಇರುವ ವೆಜ್ ಕಮೆಂಟ್ ಸವಿತಕ್ಕ ಪಾಡ್ದೇರು ಒನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ಗೂ ಸ್ವಾಗತ ಕೆಲವು ಎಂಕ್ ಕೇಂಜೀಜ್ ಓ ಅಂಚ ಪನ್ಲೆ ಕೇಂದ್ರ ಅಯ್ಯೋ ಜಿಂದ್ ಪನ್ಲೆ ಏಲ ಏ ತೀರ್ನ ಇರುವ ಕಮೆಂಟ್ ಬೈದುಂಡು ಎಂಕ್ ಲೆಕ್ಕ ದಿಯೋನ್ ಬೈ ಏತ್ ಕಮೆಂಟ್ ಬತ್ತಿನ ಮಂಡದು ಏನ ಗೊತ್ತುಂಡ ಈರೆಗ್ ಡೌಟ್ ಇತ್ತುಂಡ ಲೈವ್ ಎಂಡ ಅಂತ ಎಂಕ್ಲ ಏನ ಪಾತಿರ್ದ ಪೂರ ಇಪ್ಪುನ ಇಟ್ಟು ಸರೋಜ ಕೀರ್ನ ಇರುವ ಕಮೆಂಟ್ ಬೈದುಂಡು ಪೂರ ಓದಿಯ ತುಲೆ ಇರುವ ಕಮೆಂಟ್ ಬೈದುಂಡು ಲೆಕ್ಕ ಮಲ್ತೆಂಕ್ ಲೈಕ್ ಕೊರಿಯೆ ಓಕೆ ಥ್ಯಾಂಕ್ ಯು ಸವಿತಕ್ಕ ನೆಟ್ವರ್ಕ್ ಜನಲ್ ಬಿದ್ದಿರ್ನ ಇಂಚ ಕೇನು ಕೆಲವು ಎಂಕ್ ಕೇಂದಿಜ್ಜಿ ಅಡೆ 21 ಆಂಡ ತೋಜುಂಡು 21 ಆಂಡ ಜ್ಯೋತಿ ಅಕ್ಕ ಬತ್ತೀರ ಹಲೋ ಜ್ಯೋತಿ ಅಕ್ಕ ಎಂಚೊಲ್ಲರ್ ಹಾಯ್ ಹಾಯ್ ಸ್ವಾಗತ ಜ್ಯೋತಿ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಸವಿತಕ್ಕನ ಒನಸಾಂಡೆ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಅಯ್ಯೋ ಸರೋಜಕ್ಕ ಪನೊಂದುಲ್ಲೇರು ಆಂದಿ ಎಂಕ್ಲೆನ ಕೆಪ್ಸ್ ಮಲ್ತ್ ಬಡಿಯರಾರು ಸರೋಜಕ್ಕ ಇರ್ನ 22 ಕಮೆಂಟ್ ಇಡೆಗ್ ನನ್ನ ಗುಡ್ ನೈಟ್ ಅಂದ್ ಪೂರ ಓದುದುಂಡು ಅವ ಇರೆ ಕೇಂದ್ರಜಿ ತೋಜುಂಡು ಓಲ ಬುಡ್ತುಜ್ಜಿ ವನಸಾಂಡ ಅನ್ನ ಇನ್ನಿ ಪೋರ್ಕು ಸುಕ್ಕ ಓ ಸವಿತಕ್ಕ ಸೂಪರ್ ಸೂಪರ್ ಏರ್ ಪುರ ಲೈಕ್ ಕೊಡ್ತಿದ್ದೆ ಒಂಜಿ ಲೈಕ್ ಕೊರ್ಲೆ ಸರೋಜಕ್ಕ ಇರೆಕ್ ಪೂರ ಕೇಂಡೆ ಇತ್ತೆ ಪೂರ ಕೇಂಡೆ ಆರೇನ ಯೋಚನೆ ಜ್ಯೋತಿ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜ್ ಬಾವೆ ಆರೇನ ಯೋಚನೆ ನಡೀತೇರಿಯ ನಮ್ಮ ಕಮೆಂಟ್ ಓದಿದ್ ಯಾರು ಕೆಪ್ಪ ಮುಪ್ಪಾತೇರು ಆರೆ ಕೇಂದ್ರ ನಿಜ್ಜಿ ಸರೋಜಕ್ಕ ಇನ್ನು ಕಲಿ ಬರ್ತೇರ ಅಂದ್ ಕಲಿ ಬರ್ತೀನಿ ಕಲಿ ಬರ್ತೆ ಅಂದು ಜ್ಯೋತಿ ಅಕ್ಕ ಒಲ್ಲಾರೆ ಗುಡ್ ಮಾರ್ನಿಂಗ್ ಪನೊಂದು ಏರ್ಪುರ ಲೈಕ್ ಕೊಡ್ಚಾರ ಲೈಕ್ ಕೊರ್ಲೆ ಲೈವ್ ಎಂಡ ಎಂದ ಕಂಡ ಇರ್ನ ಏತ್ನ ಕಮೆಂಟ್ ಎಂದು ಓದಾರ ಅಬ್ಬಜಂಗ್ಲಿ ಏತ್ ಸರ್ತಿ ಕಮೆಂಟ್ ಮಾಡಿದೆ ಅದೊಂದು ಸರೋಜ ಅಕ್ಕನ ಇಡೆಗ್ 22 ಕಮೆಂಟ್ ಓಕೆನಾ ಇಜ್ಜಿ ಸರೋಜ ಅಕ್ಕ ಎಕಡೆ ಬುಡ್ದು ಓದುದನ ಇಜ್ಜಿ ಚಾನ್ಸೇ ಇಜ್ಜಿ ಎಕಡೆ ಓದುದೆ ರೇ ಕೇಂದು ಜೀರ್ತಲೆ ಎಕಡೆ ಕೂಡ ಕಮೆಂಟ್ ಮಾಡಿದಾರೆ ಎಂಕ್ ಕೇಂದು ಜಿಂದು ಆಂಡ ಓದ್ ಬುಡ್ರ ಚಾನ್ಸೇ ಇಜ್ಜಿ ಬುರ್ತುಜೇರು ಮಣ ಬುರ್ತು ಮಣ ಲೆಕ್ಕ ಜನ ಆಯ್ತಾ ಸರೋಜ ಅಕ್ಕ ಕಮೆಂಟ್ ಅವ್ ಮಸ್ತ್ ಜನ ಎತ್ತಡ ಓಕೆ ಪನ್ರ ಅಪ್ಪುಜಿ ಇತ್ತೆ ಪೂರ ಯಾನ್ ಕಮೆಂಟ್ ಓದೊಂದು ಬತ್ತೆ ಯಾನ್ ಓಲ ಕಮೆಂಟ್ ಬುಡ್ತುಜೀರ್ನ ಪೂರ ಕಮೆಂಟ್ ಓದುದು ಇರೆಗೋಲ್ಲ ಕೇಂದಿಪ್ಪಂದೆ ಕುಲ್ ಅವು ಕಮೆಂಟ್ ಪೂರ ಓದುದೆ ನಿಕ್ಲೆಗ್ ದಾದಾ ಸ್ಪೆಷಲ್ ಅಲ್ಲಿ ನಾಕೇನೊಂದುಲ್ಲೇರು ಸವಿತಕ್ಕ ಎಂಕ್ಲೆಗ್ ವೆಜ್ ಸವಿತಕ್ಕ ವೆಜ್ ಸರೋಜ ಅಕ್ಕ ಬನೊಂದುಲ್ಲೇರು ನಾಗರಾಜ್ ಬಾವೆ ಮಲ್ಲೆಜ್ಜಿ ಬುಡಿ ಬನೊಂದುಲ್ಲೇರು ಅಂದ್ ಸರೋಜ ಅಕ್ಕ ಬುಡಿಯೇ ಅಂಡ ಪನ್ನೀರ್ ಓದಿದ್ಯಾರು ಪಂಡಿರ ತೈಕ್ ಕೂಡ ಪೋದು ಮಿತ್ತೂರು ಪೂರ ನಾಡೋನ್ ಬತ್ತೀನಿ ಪೂರ ಕಮೆಂಟ್ ಓದುದೇನು ಆತೆ ಬೊಕ್ಕದಾಲೆಜ್ಜಿ ಬುಡ್ಲೆ ಲೆಕ್ಕದ 4 ಜನ ಇಪ್ಪನತ ಆತು ಸುಲಭಡು ಕಮೆಂಟ್ ಓರಿಯರ ಚಾನ್ಸ್ ಇಜ್ಜಿ ಅವು ಮಸ್ತ್ ಜನ ಎಸ್ ಬಾವ ಅಕ್ಕ ಪನೊಂದುಲ್ಲೇರು ನಾಗಬಾವೆ ಅವತ್ತೆ 100 ಜನ ಬತ್ತೇರ್ನ ಲೈವ್ ಅಂದಿ ಕಮೆಂಟ್ ಕೇನಂದೆಪ್ಪು ಓಲ್ಲ ಮಾ ಓದಾನೆ ಕುಲ್ತುನೆಜಿ ಪೂರ ಓದುದೆ ಬರ್ಪಿನಿ 2-3 ಜನ ಆಗ್ಲ ಕಮೆಂಟ್ ಇಜ್ಜ ಅವರಿನಿ ಆತ
ದುಂಡು ಪೋರಣ ಮಸ್ತ್ ಜನ ಇರ್ತಾರೆ ಅತ್ತಾಗ ಬರೋಣ ಬರಿಯೋದು ಒಂದು ಕಮೆಂಟ್ ಪಾತ್ರ ಬರಿಯೋದು ಕಮೆಂಟ್. ಯಾನ್ ಕುಡ್ಲದ ಕೋಲದ ಅಲ್ಪ ಉಲ್ಲೆ ಅಣ್ಣ ಪನೊಂದುಲ್ಲೆರ್ ಸವಿತಕ್ಕ. ಓ ಇರ್ ಕುಡ್ಲ ಹೋತಾರೇನೆ ಕುಡ್ಲಾಡ್ ಕೋಲದ ಅಲ್ಪ ಉಲ್ಲಾರೇ. ಓಕೆ ಓಕೆ. ಇನಿ ಮಂಗು ಅನಸು ಮಂತ್ ಬೈದ್ಂಡು ಪನೊಂದುಲ್ಲೆರ್ ಸರೋಜಕ್ಕ. ಅನ್ನಂದು ಮಂಗನ ಅನಸು ಬೇಗ ಆಪುಂಡಿ ಮಂಗು ಭಯಂಕರತೆ ಉನೊಂದೆ ಇಪ್ಪುನಿ ಪಂಡೇರ್ನ ಉಣೊಂದಿಪ್ಪುನು. ಬಾವ ನೂದು ಲಾಯ್ಕ್ ಬರ್ಪುಂಡು ಓಕೆ ಪನೊಂದುಲ್ಲೆರ್. ಓಕೆ ಓಕೆ ಬಾವ ಅವು ಮುರಾರ್ನಿಂಚಿ ಬರೊಂದುಂಡು ಒಡೆ ಪೋಪುಂಡು ಗೊತ್ತುಜಿ ನೂದು ಲಾಯ್ಕ್. ನೂದದ್ ಒಂದ್ಸಲ ಲೈಕ್ಲ ಬತ್ತಿನ ಬರೀಜಿ ಒಡೆ ಪೋಪುಂಡು ಗೊತ್ತುಜಿ. ಜ್ಯೋತಿ ಅಕ್ಕ ಆಂಡೆ ವನಸ್ಕೆ ನಂದುಲ್ಲೆರ್. ವನಸ ಆಂಡ್ ಜ್ಯೋತಿ ಅಕ್ಕ ಇರ್ನ ವನಸ ಆಂಡ್ ಇರೆಗ್ ದಾದ ಸ್ಪೆಷಲ್. ಸವಿತಕ್ಕ ಎಸ್ ಪನೊಂದುಲ್ಲೆರ್ ಅಂದೆ. ಇಜ್ಜಿಂಡ ಆಯ್ಕೆ ಬೇಗ ಜೆಪ್ಪುನು ಪನೊಂದುಲ್ಲೆರ್ ಸರೋಜಕ್ಕ. ಅನ್ನ ಬೇಗ ಜೆಪ್ಪುನಿ ಬೇಗ ಜೆಪ್ಪುಂದವಡೆ ಎನ್ನಲ ಆಂಡ್ ವನಸ್ ಪನೊಂದುಲ್ಲೆರ್ ದಾದ ಸ್ಪೆಷಲ್ ಜ್ಯೋತಿ ಅಕ್ಕಗ್. ಚಿಕನ್ ಇಪ್ಪೆಂಗ್ಲ ಚಿಕನ್ ತಿನ್ಯಾರೆ ಆಪುಜಿ. ಸವಿತಕ್ಕ ಕೋಲ ಸ್ಟಾರ್ಟ್ ಆಂಡೆ ಎಂಕ್ ಮೀನ್ ಕಜಿಪು ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಇನಿ ಮೀನತೆ ಕೋಡೆ ಮುಟ್ಟ ವೆಜ್ ಇತ್ತು ನತ ಇರೆಗ್. ಸರೋಜಕ್ಕ ಓಳ್ಳೆರ್ನ ಕೇಳ್ನೆ ಫಸ್ಟ್ಗ್ ಬಾವೆ ದಾದ ತೆಲ್ಪುವರ್. ಸರೋಜಕ್ಕ ಇರ್ ಇಲ್ಲಡುಲ್ಲರೆ ಬೇತೆನೆ ಅಲ್ಲೊಲ್ಲರ ನಿಕ್ಲೆಗ್ ದಾದೆ ಸ್ಪೆಷಲ್ ಕೆನೊಂದುಲ್ಲೆ ಜ್ಯೋತಿ ಅಕ್ಕ ಎಂಕ್ಲೆಗ್ ವೆಜ್. ಕೋಡೆ ಫಸ್ಟ್ಗ್ ಲೈವ್ ತಿಕ್ಕುದಿಜ್ಜಿ ದಾನಿ ಅಣ್ಣ ಪನೊಂದುಲ್ಲೆರ್ ಸವಿತಕ್ಕ. ಕೋಡೆ ಒಂಜಿ ಫಸ್ಟ್ ಲೈವ್ ಮಲ್ತ ಡಾಟಾ ಖಾಲಿ ಆಂಡ್ ಮಾರೆ ಬೊಕ ಕುಡೊಂಜಿ ಮಲ್ತ ಸವಿತಕ್ಕ ಅವಿರೆ ಗೊತ್ತಾಯ್ಜಿ ಅಂದತೆ. ಕೋಡೆ ಲಾಸ್ಟ್ಗ್ ಲೈವ್ ತಿಕ್ಕುದಿಜ್ಜಿ ಕೊಡವೆ ಬೊಕ್ಕ ರಡ್ನೆ ರಡ್ಡ್ ಲೈವ್ ಸುರು ಮಲ್ದೆ ರಡ್ಡ್. ಜ್ಯೋತಿ ಅಕ್ಕ ಹಾ ಪನೊಂದುಲ್ಲೆರ್ ಇಜ್ಜಿ ಸ್ಟಾರ್ಟ್ ಆತಿಜ್ಜಿ ಪನೊಂದುಲ್ಲೆರ್ ಕೋಲ ಸ್ಟಾರ್ಟ್ ಆತಿಜ್ಜಿ. ಓಕೆ ಓಕೆ. ಪೊಕ್ಕಲ್ಡ ಡಾಟಾ ಪಾಡ್ದ್ ವೇಸ್ಟ್ ಮನ್ಪಡತ ಅಂಚಾಂಡ ಡಾಟಾ ಪಾಡಿಜ್ಜಿ ನೆಟ್ವರ್ಕ್ ಲಾಯ್ಕ್ ತಿಕ್ಕಿಂಡು. ಓಕೆ ಅಂದ ಪನೊಂದುಲ್ಲೆರ್. ಇರ್ ಇನಿ ಪೋಯಿನಿ ಕುಡ್ಲಗ್. ಅಕ್ಕ ಬಾವ ಬಾಯ್ ಹುಷಾರು ಓಕೆ ಪನೊಂದುಲ್ಲೆರ್. ಓಕೆ ಓಕೆ ಇರ್ಲ ಹುಷಾರು ಬಾಯ್ ಗುಡ್ ನೈಟ್. ಇತ್ತೆ ನೆಟ್ವರ್ಕ್ ತಿಕ್ಕುಂಡೆ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಹಾ ಇತ್ತೆ ತಿಕ್ಕುದುಂಡು ಕೋಡೆನಿ. ವಾರಡ್ ಮೂರು ಸತಿ ಒರೊರ ತಿಕ್ಕುಂಡು ಇಜಿ ನಿಜ್ಜಿ ಪಂಡ್ರೆ ಆಪುಜಿ ಅವು ಪೂರ. ಒರೊರ ತಿಕ್ಕುಂಡು. ಒರೊ ತಿಕ್ಕು. ಸರೋಜಕ್ಕ ಬಾಯ್ ಹುಷಾರು ಪನೊಂದುಲ್ಲೆರ್ ನಾಗಬಾವೆ ನಾಗರಾಜ್ ಬಾವೆ. ಸರೋಜಕ್ಕ ಹುಷಾರು ಪನೊಂದುಲ್ಲೆರ್ ಅವೆ. ಅಂದ್ ಬಯ್ಯಾಡ್ ಬತ್ತಿನಿ ಪನೊಂದುಲ್ಲೆರ್ ಸವಿತಕ್ಕ ಅಂದೆ ಸವಿತಕ್ಕ ಬಯ್ಯಾಡ್ ಬತ್ತಿನ. ತಿಕ್ಕುಂಡೆ ಅನ್ನ ಒಂತೆ ಒಂತೆ ತಿಕ್ಕುಂಡು ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಬಾಯ್ ಪನೊಂದುಲ್ಲೆರ್ ನಾಗರಾಜ್ ಬಾವೆ. ಮಗಲೆನ ಇಲ್ಲ ಗನ್ನ ಗೊತ್ತಾಂಡ್ ಸವಿತಕ್ಕ ಮಗಲೆನ ಇಲ್ಲ ಪೋತಿನ ತೇರ್. ಮಗಲೆನ ಇಲ್ಲಗ್ ಪೋತಾರತೆ. ಸರೋಜಕ್ಕ ಪನೊಂದುಲ್ಲೆರ್ ಒರ ಜೆಪ್ಪುಲೆ ನಾಗು ಪನೊಂದುಲ್ಲೆರ್. ಅಂದ್ ಯಾಕಡೆಂಚಿ ಗುಡ್ ನೈಟ್ ಪನೊಂದುಲ್ಲೆರ್ ಅತೆ ನಾಗು ಬಾವೆ ಅಂಚ ಒರ ಜೆಪ್ಪುಲೆ ನಾಗು ಪನೊಂದುಲ್ಲೆರ್. ವೈಫೈ ಪಾಡ್ಯರ ಎಜ್ಜಿ ಜ್ಯೋತಿ ಅಕ್ಕ ಪಾಡ್ದಜ್ಜಿ. ವೈಫೈ ಪಾಡ್ದುಜಾ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ. ಓಕೆ ಓಕೆ ಬಾಯ್ ಇತ್ ಪೊರ್ತು ಲೈವ್ ಬತ್ತಾರ ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಗುಡ್ ನೈಟ್.
ಲೈಕ್ ಕೊರ್ತುಜಿ ಮಲ್ಲೆಜ್ಜಿ ಕೊರ್ಲೆ ಕೊರ್ಲೆ ಲೈಕ್ ಬಂದಿಯೋ ಲೈಕ್ ಕೊರ್ತುಜಿ ಎರಡ ಕೊರ್ಲೆ ಜೊತೆ ಅಕ್ಕ. ಗುಡ್ ನೈಟ್ ಆವಂದ ಪನಂದುಲೆ ಸರೋಜಕ್ಕ. ಓಕೆ ಓಕೆ ಸರೋಜಕ್ಕ ಇರೇ ಕೆಪ್ಪು ಮುಪ್ಪ ಆತಂಡೆ. ಓಕೆ ಗುಡ್ ನೈಟ್. ಅರೆ ಕಂಡಪಟ್ಟೆ ನಿದ್ರೆ ಬರೋದುಂಡು ಅವೇ ಯಾರು ಯಾರು ನಿದ್ರೆ ಇಡಲ್ಲ ಅವೇ ಎನ್ನ ಕಡಲೆ ಕಮೆಂಟ್ ಕೇಂದ್ರಜ್ಜಿ ಓದಿದ್ದಾರೋ ಎನ್ನ ಕಮೆಂಟ್ ಓದಿಜಾರೋ ಕಮೆಂಟ್ ಓದಿಜಾರು ಅಂತ ಅವ್ರು ಬೆಚ್ಚಳಿತ್ತೇರು. ಕಮೆಂಟ್ ಓಕೆ ಗುಡ್ ನೈಟ್ ಆವು ಆಲ್ ಟೇಕ್ ಕೇರ್ ಪನಂದುಲ್ಲೇರು ನಾಗರಾಜ್ ಬಾವೆ. ಓಕೆ ಓಕೆ ನಾಗರಾಜ್ ಬಾವ ಗುಡ್ ನೈಟ್ ಇರೆಗ್ಲ ಬಾಯ್ ಲೈವ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್. ಎಂಕ್ಲೆ ಓಕೆ ಕೊರಿಯ ಪನಂದುಲ್ಲೇರು ಜ್ಯೋತಿ ಅಕ್ಕ. ಓಕೆ ಓಕೆ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ಲೈಕ್ ಕೊರ್ನೇಕ್. ಲೈಕ್ ಕೊರ್ನೇಕ್ ಥ್ಯಾಂಕ್ ಯು ಏನಂತ ನೀರು ಥ್ಯಾಂಕ್ಸ್ ಮಲ್ಲ ಅವರು ಅವ ರಿಜಿಸ್ಟರ್ ಮಾಡ್ತಾನೆ ಗೊತ್ತಾಪ್ನರಿಗೆ. ಎಂಕ್ ಎಲ್ಪ ಕರೆಂಟ್ ಅಂಚ ಕೆಪ್ಪು ಮುಪ್ಪು ಅಂದೆ ವೇರೆ ಇವ್ರು ಮುರಾನೆ ಪನ್ಪಾರ್ದ ಒಂದ್ ತಾಡ್ತ ಮಂತೊಂದು ಬೊಕ್ಕ ಜಾಸ್ತಿ ಅಂದ್ ಮಾರೆ ಗೊತ್ತಾಪೇದನತ್ತೆ. ಅರೆ ಗುಡ್ ಮಾರ್ನಿಂಗ್ ಮೇಡಮ್ ಸರೋಜ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು. ಇತ್ತ ಕೂಡ ಹೊರ ಜಪ್ಪಿ ಮಾರೆ ಸರೋಜ ಕಿರೆ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜ್ ಬಾವೆ ಅವೇ ಹೊರ ಜಪ್ಪಲೆ ಮಾರೆ ಬನ್ನಿ ಹೊರ ಜಪ್ಲೆ ಮಾರೆ ನಾಗು ಪಂಡೇರ ಕೂಡ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು. ಸರೋಜಕ್ಕ ಎಲ್ಪ ಕರೆಂಟ್ಗೆ ಎಲ್ಪ ಕರೆಂಟಂತೆ ಕೆಪ್ಪು ಮುಪ್ಪ ಜಾಸ್ತಿ ಆಯ್ತಾ 70-80 ಚೆಕ್ ಆರ್ನ ಗುಡ್ ಮಾರ್ನಿಂಗ್ ಬೈ ಪಾಡಾಡು ಪನಂದುಲ್ಲೇರು ಸರೋಜಕ್ಕ. ಇರ್ನ ಗುಡ್ ಮಾರ್ನಿಂಗ್ ಬೈ ಪಾಡೋಡ್ಗೆ ನಾಗರಾಜ್ ಬಾವ ಅವೇ ಯಾಕಂತೆ ಬೈ ಪಾಡ್ಲೆ ಇತ್ತಂಡ ಸರೋಜಕ್ಕ ಪನಂದುಲ್ಲೇರು ఒక ಅರ್ಕಂಜಿಲ ಕೊರ್ಲೆ ಅಂತೆ. ಸರೋಜಕ್ಕ ನಾಗರಾಜ್ ಬಾವೆ ಪಿದಾಯ ಇಡುಲ್ಲೇರಿ ಅಂಚಾರೆ ಬೋಲ್ಪಾಂಡಿತ್ತೆ ಅಂಚ ಗುಡ್ ಮಾರ್ನಿಂಗ್ ಪನ್ಪುನಾರ್. ನಾಲ್ ಜನ ಇಡು ಏರವು ಇರ್ನ ಬಾಬಾ ದೂರತೀರಿ ಬಾಬಾ ಕೊಂಚ ಕೂವಣ್ಣೆ ಇಡ್ಡೆ ಅರೆ ಲೈವ್ ತಿಕ್ಕಿದ್ಜ ಪಾಪ ಗೊತ್ತಾಗ್ಜೋರು ಅವ್ರ ಅಂಚೆ ತಿಕ್ಕುಜಿಗತ್ತ ಪನಂತಿರದ ಒಲ್ಪಲ ಇಪ್ಪಡು ಮಾರೆ ಎಂಕ್ ಕೇಂದು ಸಾಕ ಆಂಡ್ ಪನಂದುಲ್ಲೇರು ಅಂದೆ ಆತು ಜೋರು ಬಂಡೇರಾರು. ಅಯ್ಯೋ ಸರೋಜಕ್ಕ ಪನಂದುಲ್ಲೇರು ನಾಗರಾಜ್ ಬಾವೆ ಅಯ್ಯೋ ಸರೋಜಕ್ಕ ಅಂದ್ ಕಮೆಂಟರಿ ಗೊತ್ತೋಜುಂಟು ಅರೆ ಕೇಂದು ಸಾಕಾಂಡ್ಗೆ ಆತು ಜೋರು ಪಂಡಾರೆ ನಾಗರಾಜ್ ಬಾವೇರು ಆರೆಗ ಆತು ಜೋರು ದಾಯಪಾನಿ ಅರೆ ಸಾಕಾಂಡ್ಗೆ ಮೆಲ್ಲ ಪಂಡ್ರೆ ಅಜ್ಜಿ ಅರಳ ಬುಕ್ಕುದು ಬಂಡೇರ ಅಂದೆ ಗುಡ್ ಮಾರ್ನಿಂಗ್ ಅಂದೆ ಸರೋಜಕ್ಕ ನಮ್ಮ ಸರ್ಜ್ ಓಕೆ ಪನಂದುಲ್ಲೇರು ಸರ್ಜ್ ದಾದ ಸರ್ಜಾ ಸರ್ಜ್ ದಾದೆ ನಾಗರಾಜ್ ಬಾಬು ರೋಷನ್ ಬ್ರದರ್ ನಮಸ್ತೆ ಸ್ವಾಗತ ರೆಗ್ಲ ಇವು ಎಂಚೋಲ್ಲರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ರೋಷನ್ ಬ್ರದರ್ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ರೋಷನ್ ಬ್ರದರ್ ಒನಸಾಂಡೆ ಇರ್ನ ವಾ ಭಾಷೆ ಪನಂದುಲ್ಲೇರು ಸರೋಜಕ್ಕ ಅವೇ ಗೊತ್ತುಜಿ ಅವು ಭಾಷೆ ಎಂದು ಸರ್ಜಿಗೆ ಅವು ಸರ್ಜಿಗೆ ದಾದಂದು ಎಂಕ್ಲ ಅರ್ಥ ಆತುಜಿ ಸರೋಜಕ್ಕ ಅವು ಸರ್ಜಾ ನಾಗರಾಜ್ ಭವನ ಸರ್ಜಿಗೆ ಎಂಚಿನ ಸರ್ಜಿ ಎಂದು ಗೊತ್ತು ಯಾರೆಗ್ಲವ್ರ ಕೆಪ್ಪು ಮುಪ್ಪ ಆಪುಂಡು ಬಾವಾಗ್ಲ ಅಲ್ಲೈತೆ ತೆಲ್ತೊಂದುಲ್ಲೇರು ಓ ಸರ್ಜಿಂದ ಅರೆಗೆ ಗೊತ್ತುಜ್ಜಿ ಸರ್ಗೆನಾತ್ ಸಜ್ಜಿಗೆನ ಇನ್ನೊಂದು ಗೊತ್ತೊಂದಿಜ್ಜಿ ಕೆಪ್ಪು ಮಾರ್ರೆ ಪೂರ ಅಂದಿಯ ಸರೋಜಕ್ಕ ಮಾತಾಡಕ್ಲ ಕೆಪ್ಪು ಪೂರಾ ಕೆಪ್ಪು ಮುಪ್ಪಾಪೇರಿ ಎಂಚಿನ ಶನಿವಾರ ಅಂಚಾನಂದು ಶನಿವಾರ ಪುರ ಅಂಚಾನೆ ಸರೋಜಕ್ಕ ಕೆಪ್ಪು ಮುಪ್ಪಾಪುನಿ ಭಾಷೆ ಎಲ್ಲ ಬರ್ಪುಜಿ ಬೆತೆ ಬೆತೆ ಭಾಷೆ ಪಾತೇರು ಬೇರು
ಹ್ಮ್ ಸತೀಶ್ ಪಿಲ್ಲಿ ಕೊನೊತ್ತುಂಡೆ ಅಂದೆ ಕೋಡೆ ಬೈದ್ದೇರಿ ಸರೋಜಕ್ಕೆ ನಿಜ್ಜೇರು ಕೋಡೆತ್ತೇರು ಅರೆಗುಲ್ಲ ಅವರ ಲೈವ್ ತಿಕ್ಕುಜಿ ಪನ್ಪಿರಿ ನಾನು ಅರೇನ್ ಪಿಲ್ಲಿ ಕೊನೊತ್ತುಂಡ ಅತ್ತು ಪಿಲ್ಲಿ ಅರೇನ್ ಕೊನೊತ್ತುಂಡ ದಾದ ಅಂದೆ ಗೊತ್ತುಜಿ ಸರೋಜಕ್ಕ ಸರೋಜ ಅಂತ ತೆಲ್ತೊಂದುಲ್ಲೇರು ನಾಗರಾಜನ್ನೆ ಬಾವಿ ಸತೀಶನ್ ನನ್ ಪಿಲ್ಲಿ ಕೊನೊತ್ತುಂಡ ಅತ್ತು ಪಿಲ್ಲಿನ್ ಸತೀಶನ್ನೆ ಕೊನೊತ್ತೇರ ದಾದಂದೆ ಗೊತ್ತಾ ಒಂದಿಜ್ಜಿ ಸರೋಜಕ್ಕ ದಾದ ಮಲ್ಪುನ ಅರೇನಿತ ಓಲ್ ನಾಡ್ ಪೆರ್ಡೂರಿಗೆ ಪೋಡ ಅಂದ್ ದಾದನ ಬರಂದೆ ಫುಲ್ಲು ಜರ ಇಂಚಿನ ಅತ್ತು ಲೈವ್ ದ ತಿಕ್ಕಿಜರೆ ಲೈವ್ ಮೀನು ಇಂಚಿನ ಅವರ ರಂಚನೆ ಪನ್ಪಿರಿ ಇಂಕ್ ಲೈವ್ ತಿಕ್ಕಿಜಿ ಇಂದು ಬಾವಾ 7 ಲೈಕ್ ಎಜ್ಜಿ ಮುಲಾಜಿ ಇಪ್ಪುನಿ ಆಜಿ ದಾದಾ ತೆಪ್ಪೆಂದ್ ನನ್ನ ಕುಡ ಗುಡ್ ಮಾರ್ನಿಂಗ್ ಪನರೆ ದಾದಾ ತೆಪ್ಪಂಡೆ ದಾನೆ ಜಪ್ಪಂಡೆ ದಾನೆ ಜೆಪ್ಪಂದೆ ನನ್ನ ಕುಡ ಗುಡ್ ಮಾರ್ನಿಂಗ್ ಪನರೆ ಜನ ಅಂದೆ ಅಂಚೂರು ಓದನಿಗೆ ಕರೆಕ್ಟ್ ಮಲ್ತು ಓದಿಡು ಅಂಚಿಂಚಾತ್ನೆ ಸರೋಜಕ್ಕ ಸೆವೆನ್ ಪನೊಂದುಲ್ಲೇರು ನಾಗರಾಜ್ ಬಾವಿ ತೆಲಿಪಂದೆ ಓ ದಾನೆ ತೆಲಿಪಂದೆ ನನ್ನ ಕುಡ ಗುಡ್ ಮಾರ್ನಿಂಗ್ ಪನರೆ ತೆಲಿಪಂದೆ ಅತೆ ಇರೆಗ್ಲ ಕೆಪ್ಪು ಮುಪ್ಪ ಆಪುಂಡು ತೆಲಿಪಂದೆ ಓಕೆ ಓಕೆ ಅಂಚ ತೆಲುಪುನ್ಯಾರು ಕುಡ ಪನರ ಬಾವಾ 7 ಓಕೆ ನೋ ಬಾವಾ 6 ಬಾವಾ 7 ನೋ ಓನ್ಲಿ 6 ಎಂದ್ರಲ್ಲ ಬಾವಾ ಸೆವೆನ್ ಎಂದು ಪನೊಂದುಲ್ಲೇರು ಸರೋಜಕ್ಕ ಎಜ್ಜಿ ಸರೋಜಕ್ಕ 6 6 ಉಂಡು ಬರು ಅಂತ ಬರ್ತಾ ಇಂದಕ್ಕ 7 ಆತ್ ಜವು 6 ಡೇ ಉಂಡು ನಿಕುಲು ಇನಿ ಕೆಪ್ಪು ಪನಂದ್ರೆ ಎಂಕ್ಲೆಗ್ ಕೆಪ್ಪು ಇರೆಗ್ ಮುಪ್ಪು ಕೆಪ್ಪಲ್ಲ ಮುಪ್ಪಲ್ಲ ದಾದಾ ಅಲ್ಪನ ವಲ್ಲ ಎಂಕ್ಲೆಗ್ ಕೆಪ್ಪು ಇರೆಗ್ ಮುಪ್ಪು ಅಂಚ ಆತಂಡು ಅತ್ತೆ ಎಂಕ್ಲೆನ ಕೆಪ್ಪು ಮುಪ್ಪು ಮಲ್ತು ಬರ್ದಿರಾರು ಸರೋಜಕ್ಕ ಗುಡ್ ನೈಟ್ ಹುಷಾರು ಓಕೆ ಪನೊಂದುಲ್ಲೇರು ಇತ್ತೆ ತುಲೆ ನಾಗರಾಜ್ ಬಾವೆ ಸರೋಜಕ್ಕಗ್ ಗುಡ್ ನೈಟ್ ಹುಷಾರು ಓಕೆ ಪನೊಂದುಲ್ಲೇರು ಎಕಡೆಂಚಿ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೇರತ್ತೆ ಇತ್ತೆ ಗುಡ್ ನೈಟ್ ಪಂಡೆ ಇರುದು ಸರೋಜಕ್ಕವೇ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೇರು ಸರೋಜಕ್ಕ ಸ್ಪೆಷಲ್ ವೆಜ್ಜಿ ಇತ್ತೆ ಪಂಡೇರು ಓಕೆ ನಾಗು ಅಣ್ಣ ಅಂದು ನಾಗರಾಜ್ ಬಾವ ಪಂಡೆ ಇತ್ತೆ ಪಂಡೆರವೆ ಓಕೆ ನಾಗು ಅಣ್ಣ ಅಂದು ಅಕ್ಕ ಬಾವ ಗುಡ್ ನೈಟ್ ಹುಷಾರು ಓಕೆ ಓಕೆ ನಾಗರಾಜ್ ಬಾವ ಇರೆಗ್ಲ ಗುಡ್ ನೈಟ್ ಹುಷಾರು ಇರ್ಲ ಎಲ್ಲೆ ಬಲೆ ಇಂಚನೆ ಸಪೋರ್ಟ್ ಮನ್ಪ್ಲೆ ಓಕೆ ಬಾಯ್ ಗುಡ್ ನೈಟ್ ಟೇಕ್ ಕೇರ್ నికుల్ చెప్పులే గుడ్ నైట్ పనందులేరు సరోజక్క ఓకే ఓకే వావ్ బాయ్ రెగ్లా గుడ్ నైట్ ಬಾಯ್ ಗುಡ್ ನೈಟ್ ಈತ ಬರ್ತು ಕೆಪ್ಪು ಮುಪ್ಪ ಅಂಡಲ್ಲ ಈತ ಬರ್ತು ಬತ್ತು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ಮಾಂತಿರೆಗ್ಲ ಬತ್ತಿನ ಲೈವ್ ಬತ್ತಿನೆಗ್ಲ ಮಾಂತಿರೆಗ್ಲ ಗುಡ್ ನೈಟ್ ಬಾಯ್ ಇಂಚನೆ ಬತ್ತ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಂದಿಪ್ಲೆ ಗೈಸ್ ಸಪೋರ್ಟ್ ಇಂಪಾರ್ಟೆಂಟ್ ಅಂಡದೆಂದ ನಮ್ಮಂಡೆ ನೀ ಜನ ಇಜ್ಜೇರಿ ಇರಲ್ಲ ಬಾರು ಪಿರಿಯಾತೀರಿ
ಪೂರ ಪೋಯರು. ಎಲ್ಲ ಇದ್ದೀರಿ. ಓಕೆ ಬಾಯ್ ಮಾತ್ರೆಗಳ ಗುಡ್ ನೈಟ್. ಇದು ಬರ್ತ್ ಲೈಕ್ ಬರ್ತ್ ಸಪೋರ್ಟ್ ಮಾಡ್ತಾರೆ ಮಾತ್ರೆಗಳು ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್. ಎಲ್ಲದೆಲ್ಲ ಇರ್ತಿಕ್ಕ